ಊದು ಬಂಡ ನಾಚಿಗೆ ಇಜ್ಜೆ ಅಂದರೆ ಅಂಗಿ ಗಿಂಗಿ ಮದ್ದು ಕಾದಿ ಚಟ್ಟಿಡು ಆ ಊದುವು ಅವಳು ಲೋಬನ ಬಂಡ ಸಾಕ್ಷಿ ಅಂಚ ಆ ಕಟ್ಟೆ ಪ್ರಕಾರ ಪೋಂಡನೆ ಕೊಂಚ ಪಿಲಿ ಬಂದು ಪೇರು ಪ್ಯಾಂಟ್ ಊದು ಉಂಟು ಪೇರು ಪ್ಯಾಂಟ್ ಉಂಟು ಅಲ್ಲಿ ಇತ್ತು ಒಂದು ಬ್ಲ್ಯಾಕ್ ಟೈಗರ್ ಬ್ಲ್ಯಾಕ್ ಟೈಗರ್ ದುಂಬುಲ ಇತ್ತು ಬ್ಲ್ಯಾಕ್ ಟೈಗರ್ ಪಂಪಿನ ಪಿಲಿ ದುಂಬು ಇತ್ತಿಜ್ಜಿ ಪಚ್ಚೆ ಪಂಪಿನ ಪಿಲಿ ದುಂಬು ಇತ್ತಿಜ್ಜಿ ಪಚ್ಚೆ ಪಿಲಿಯೇ ಇಜ್ಜಿ ಬ್ಲ್ಯಾಕ್ ಟೈಗರ್ ಅನ್ನ ಕಾಡು ಉಂಡು ಪಚ್ಚೆ ಪಿಲಿ ಇಜ್ಜಿ ಮತ್ತೆ ಪಚ್ಚೆ ಪಿಲಿ ಮಾತ ಮಲ್ತೀನಿ ನೀಲಿ ಪಿಲಿ ಪಚ್ಚೆ ಪಿಲಿ ಮಾತ ಮಲ್ತೀನಿ ಆಕರ್ಷಣೆ ಪಡೆದ ಮಾಡ್ತೀನಿ ಬ್ಲ್ಯಾಕ್ ಟೈಗರ್ ಪಿಲಿ ಉಂಡು ಪಿಲಿ ದುಂಬುದ ಪಿಲಿ ದುಂಬು ಪಲ್ಟಿಜ್ಜನು ತೇಳು ಬಗ್ಗುನ ಎತ್ತನು ಚಕ್ರ ಪಟ್ಟಿ ಎತ್ತನು ಅಪಗದ ಪಿಲಿ ಪೊರ್ಲ ಇತ್ಯದ ಪಿಲಿ ಪೊರ್ಲ ಅಪಗದ ಪಿಲಿ ಪೊರ್ಲು ಪೊನ್ನುಲು ದಾಯ ಮಲ್ಪೆದ ಬಲ್ಲಿ ಪೊನ್ನುಲು ಮಲ್ಪನೇನು ಆಮೂಲು ದಾಯ ಮಲ್ಪೆದ ಬಲ್ಲಿ ಆಪುಜಿ ಅಂತೆ ಆಮೂಲು ಮಲ್ಪನೇನು ಪೊನ್ನುಲು ಮಲ್ಪೆದ ಬಲ್ಲಿ ದೋಷ ಬರ್ಬೋದು ಇತ್ತೆ ಹಾಕಿನ ಲತ್ತು ಜೋಡು ಗೊತ್ತಾಪುಜಾಗ್ಲಿ ಆಯ್ತು ಕ್ರಮೇಣ ಆಯ್ತ ಪರಿಣಾಮ ಆಗಲಿ ಗೊತ್ತಾಪನಕ್ಲೆ ಇತ್ತೆ ಊರೊರ್ಮೆ ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪು ನಂಚಿತ್ನ ಪೊರ್ಲು ಪ್ರತಿ ಒಂಜಿ ಕ್ಷೇತ್ರಡು ಪ್ರತಿ ಒಂಜಿ ಊರುಡ್ಲ ದಕ್ಷಿಣ ಕನ್ನಡ ಉಡುಪಿ ಈ ಕರಾವಳಿ ಭಾಗಡು ಊರ್ದ ಪಿಲಿಕುಲಿನ ಪರ್ವ ನವರಾತ್ರಿದ ಸಂಭ್ರಮ ಒಂಜಿ ಕಡೆ ಇಟ್ಟಂದಾಂಡ ಪಿಲಿಕುಲು ಜಪು ನಂಚಿತ್ ನಾವು ಪಿಲಿಕುಲಿನ ಊದು ಪೂಜೆ ಪಿಲಿಕುಲಿನ ಒಂಜಿ ಭವ್ಯವಾಯಿನಂಚಿತ್ನ ಮೆರವಣಿಗೆ ಆವೊಂದುಂಡು ಇಲ್ಲಿಲೆಡೆಗೆ ಪಿಲಿಕುಲು ಬರೊಂದುಲ್ಲ ಐತ ಒಟ್ಟುಗು ಅಲ್ಪ ಪಿಲಿ ನಲಿಕೆ ಪಿಲಿ ರಂಗ್ ಪಿಲಿ ಗೊಬ್ಬು ಒಂದು ಪನಿಪಿನಂಚಿತ್ನ ಬೆತವೇತೆ ಪಿಲಿ ಪರ್ವ ಇಂಚ ಬೆತವೇತೆ ಒಂಜಿ ಕಾಂಪಿಟೇಷನ್ಲ ಆವೊಂದುಂಡು ಐತೊಟ್ಟುಗು ಇಡೀ ಊರುಡು ಪಿಲಿಕುಲಿನ ಬಗ್ಗೆ ಒಂಜಿ ಹೊಸಾತ್ ಕ್ರೇಜ್ ಪುಟ್ಟೊಂದುಂಡು ಆನಂದಾಂಡ ದುಂಬು ಇತ್ತಿನ ಪಿಲಿಕುಲೆಂಚ ಇತ್ತೇಪು ನಂಚಿತ್ನ ಪಿಲಿಕುಲೆಂಚ ದುಂಬು ಬಣ್ಣ ಪಾಡೊಂದಿತ್ತಿನ ಕ್ರಮದಾದ ಇಂದೆತ ಮಾತದ ಬಗ್ಗೆ ಪಾತೆರ್ರೆ ಉಂಬೇರು ಪಿಲಿಕುಲಿನ ಪಿಲಿಂದು ಬೇರೆ ಪನುಲಿ ದಯಂದು ಪಂಡ ಉಂಬೇರು ಪಿಲಿಕುಲಿನ ಜಪುಡ ನೆಟ್ಟು ಬಾರಿ ಮಾಸ್ಟರ್ ದಯಪಂಡ ಉಂಬೇರೆ ಒಂಜಿ ಮಾರ್ಗದರ್ಶನ ಕೊಡ್ದು ಪಿಲಿಕುಲಿನ ಜಪಡ ಬೇರೆ ಒಂಜತ್ತು ರಡ್ಡತ್ತು ನಾಲೈನು ತಂಡೊಲೆಗ್ ಪಿಲಿಕುಲಿನ ಜಪುಡವನ ಊದು ಪೂಜೆದ ಮಾರ್ಗದರ್ಶನ ಬೊಕ ಅಕಲ್ನ ಒಂಜಿ ಕ್ಷೇತ್ರಡು ಆ ಕಲೆಕ್ಷನ್ದ ವಿಷಯ ಎಡ್ಲ ಬೇರೆ ಮಸ್ತ್ ಬೇಲೆ ಮಲ್ದೇರು ಐತೊಟ್ಟುಗು ಉಂಬೇರ್ನ ಅಜ್ಜರು ನಾರಾಯಣ ಶೆಟ್ಟರ್ ಅಂತ ಪನ್ಪನಾರು ಉಂಬೇರ್ನ ಅಜ್ಜರ್ಲ ಪಿಲಿ ಪಾಡೊಂದಿತ್ತೀರು ಪಿಲಿಕ್ಲಿನ ತಂಡನ ಕಟ್ಟೊಂದಿತ್ತೀರು ಐಡ್ದು ಬುಕ್ಕ ಉಂಬೇರ್ನ ಅಮ್ಮೇರು ಮಾತೆರ್ಲ ಈ ಪಿಲಿಕ್ಲಿನೊಟ್ಟಿಗಿನ ಒಡನಾಟ ಅದು ಉಂಬೇರೇನು ಪಿಲಿಕ್ಲಿನ ಪಿಲಿಯಿಂದ ಪನಲಿ ಎಂಕಲ್ನೊಟ್ಟುಗೊಲ್ಲೇರು ಕುಡ್ಲದ ಕದ್ರಿದ ವಿಠಲ ಶೆಟ್ರು ಸರ್ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಚಿತ್ನ ಸ್ವಾಗತ ವಿಠಲ್ ಶೆಟ್ರೆ ಇತ್ತೆ ನವರಾತ್ರಿದ ಗಮ್ಮತ್ತುಡುಲ್ಲ ನಮ್ಮ ಮಾತ ಪಿಲಿ ಅಂದು ಪಂಡಾಗ ಇರೆಗ್ 74 ವರ್ಷ ಇರ್ನ ಅಜ್ಜರ್ನೊಟ್ಟುಗ್ಲ ಇರು ಪಿಲಿ ಪಾಡೊಂದಿತ್ತಾರೆ ಈ ಅಪಗದಲ ಇತ್ತದಲ ಈ ಪಿಲಿಕುಲಿನ ರಂಗ್ ಎಂಚುಂಡು ಅಪಗದ ಪಿಲಿಕುಲಿನ ಇಲ್ಲದ ಜನಕ್ಲೆಗೆ ಜೋಕ್ಲಿಗೆ ಮಾತ ಎಂಕ್ಲೆ ಇಲ್ಲಡಿನ ಪಿಲಿ ಬರಪಡು ಬಂದು ಎಂಕ್ಲೆ ಇಲ್ಲಡೆ ಪಿಲಿ ಬರಪುನ ಅಂಪಿನಂಜೆ ಅಕ್ಲೆ ಸಂತೋಷ ಆಯ್ತು ಪಿಲಿ ಬರಪುನ ಎಂಕ್ಲ ಜಾಗ ಬರಪುನ ಎಂಕ್ಲ ಇಡೆ ಬರಪುನ ಅಂತ ಆಂಡ ಇತ್ತೆ ಅಂಚತ್ತು ಇತ್ತೆ ಪಿಲಿ ಅಂಚ ಇಲ್ಲಿ ಬರ್ಪುಜಿ ಪಿಲಿ ಇತ್ತೆ ಅಂಚ ಇಲ್ಲಿ ಬರ್ಪುಜಿ ದಾಯ ಬಂಡ ಪಿಲಿಕ ಆ ಕಾಲೋಡು ಕೊಡುವಂತೀನಿ 10 ರೂಪಾಯಿ 20 ರೂಪಾಯಿ 25 ರೂಪಾಯಿ ಆತ ಕೊರಂಡ ಯಾವಂತುಂಡು ಇತ್ತೆ ಆತ ಕೊರಂಡ ಅಕ್ಲೆಗೆ ಯಾವಜಿ ಐದು ಜಾಸ್ತಿ ಕೊರಂಡ ನಮ್ಮ ಕೈಟ್ ಕಾಸು ಉಪ್ಪುಜಿ ಅಂಥದ್ದು ಪುನಃ ಬತ್ತಿನ ಅಕ್ಲು ಪಿಲಿಕ್ಕೆ ನಮ್ಮ ದಾನಪ್ಪ ಬಾಕಲಿ ಬಾರದು ಕುಲ್ವ ಆಕಲು ಮಾತಾ ಕೊಡ್ಲೆ ಬಾಕಲಿ ಬಾರದೆ ಕುಲಿಯರು ಬಂದ ದಾನ ಹಾಪನ ಅಕ್ಲೆಗೆ ಲಾಸ್ ಹಾಪನು ಆಯ್ಕೆ ಇತ್ತೆ ಹಾಕಲು ಅಂಚ ಬರ್ಪುಜೇರು ಇಲ್ಲಡ ಮಸ್ತು ಜನಕ್ಕೆ ಆಸೆ ಪಿಲಿತೋಡು ಅಂದು ಪಿಲಿತು ಏರೆಗೆಲ್ಲ ನಮ್ಮ ದಕ್ಷಿಣ ಕರ್ನಾಟಕದ ಕರಾವಳಿ ಭಾಗಕ್ಕೆ ಏರೆಗೆಲ್ಲ ತೂಯಂದು ಕುಜಾಯ ಬಂದಾಗ ಅವು ಪಿಲಿಕ್ಲೇನ ಅಂಚೆ ಎಲ್ಲೆಲ್ಲ ಇಲ್ಲಕಂತ ಗಪ್ಪೆಲ್ಲ ಸಾಧ್ಯ ಇಜ್ಜಿ ಇತ್ತ ಸಿಲೆಕ್ಟ್ ಇಲ್ಲ ಮಂತದ ಲೀಸ್ಟ್ ಮಂತದ ಹಾಕಲು ಪೋಪಿರ 5,000 10,000 15,000 20,000 ಇಂಚ ಪೋಪಿರ ಕಡೆ ಪೋಪಿರ ಅಂಚನೆ ಇಂಚಿನ ಈ ಇಲ್ಲದ ಪುಂಜೋಲೆ ಕಾವಡು ಪ್ರಾಯದಕ್ಲೆ ಕಾವಡು ಜೋಕ್ಲೆ ಕಾವಡು ಅವು ಪಿಲಿನ ತೂಪಿನ ಅಂಚಿನ ಅವಕಾಶ ಇತ್ತ ಇಜ್ಜಿ ಆ ಅವಕಾಶ ದಾಯ ಇಜ್ಜಿ ಪುನಃ ದುಮ್ಮದ ಕಾಲಗುಲ ಇತ್ತದ ಕಾಲಗುಲ ಮಸ್ತ್ ವ್ಯತ್ಯಾಸ ಉಂಡು ಬ್ಯಾಂಡ್ ದಕ್ಕಲು ಮಲ್ಪನ ಕಾಸು ಹೆಚ್ಚ ಗೊತ್ತಿಲ್ಲ ತಾಸದಕ್ಕನ ಹೆಚ್ಚ ಪ್ರತಿ ಒಂಜಿ ವಿಷಯ ಎಲ್ಲ ಹೆಚ್ಚ ಒಂದು ಪೇಂಟರ್ ಬರ್ತಂದ್ರೆ ಆ ಪೇಂಟರ್ದಾಗಲ ದುಂಬದ ಕಾಲಗಳು ಕಾಲೇಜ್ 50 ರೂಪಾಯಿ ಕೊಡು ನಾನು ನಮ್ಮ ಪೇಂಟಿಗೆ ಅಂತ ದಿಂದ ರಾತ್ರಿ ಪೋನಾಗ ಮಾತ ಕೆಲಸದ ಪೋನಾಗ 50 ರೂಪಾಯಿ ಕೊಡ್ತು ನಾನು ಇತ್ತಂಚತ್ತು ಇತ್ತ ಒಂಜಿ ಪಿಲಿಕ್ಕೆ ಜೋಡಿಗೆ ಬಿಲ್ಲಿಕ್ಕೆ 450 ಬಂದು ಒಂದು ಪಿಲಿಕ್ಕೆ ನಮ್ಮ ಪೇಂಟ್ ನಮ್ಮ ಕಾಲೋಡು ಕಂತ ಒಯ್ತು ಹಾಕ್ಲೆ ಕೊಡು ಅಂಚದಪ್ಪನ ಆ ಕಾಲದ ಆಶೆ ಈ ಕಾಲಡು ನಿರಾಶೆ ಹಾಕೊಂಡು ಇಂದು ನಮ್ಮದೇ ನಮ್ಮ ಆಪಿನಿ ಇನ್ನೇನು ದಾನೆ ಮನ್ಪೊಡುದಾಯ ಬಂದ ಕೆಲವು ಸಂಘ ಸಂಸ್ಥೆದಕ್ಕಲು ಪಿಲಿಕ್ಲೆ 7 ಪಿಲಿನ ಬಂದು ಒಟ್ಟು ಬರ್ತದೆ ಈ ಪ್ರತಿ ಇಲ್ಲೆಡೆಗೆ ಕೊರೋದು ಒಂಜಿ 10 ನಿಮಿಷ ನಾವು ಒಂಜಿ ಅರ್ಧ ಗಂಟೆ ನಾವು ಗೊಬ್ಬಾದ ಅಕ್ಕಲು ಕೊರನ ಕಿಂಚಿತ ಕಾಸನ್ನು ಕಲೆಕ್ಷನ್ ಬಂತದ್ದು ಅದಕ್ಕೆ ಈ ಬಾಕಿದ ಈ ಸಂಘ ಸಂಸ್ಥೆದಕ್ಕಲು ಪ್ರೋತ್ಸಾಹ ಮಲ್ಪಡು ಅಂಚನ ಮಾತ್ರ ಈ ಮಾರ್ನೇಮಿಗೆ ಒಂಜಿ ಪ್ರೋತ್ಸಾಹ ಬರ್ಪುಂಡು ಈಚಿನ ಮಾರ್ನೇಮಿ ದಾದಯ ಮಾರ್ನೇಮಿ ಅಂತ ಅದಕ್ಕೆ ಬೋಡದು ಈ ದಸರಾಗ ನೆಕ್ಕು ಒಪ್ಪಿರು ಈಗ ಟ್ಯಾಬ್ ಪ್ರೊಸೀಜನ್ ಒಪ್ಪಿರು ಪ್ರೊಸೀಜನ್ ಪೋಯಿನ ದಾನೆ ಹಾಕೊಂಡು
ಆ ಕಾಲದ ಜೀವ ಬುಡ್ದು ಪೀಲಿ ಟ್ಯಾಬ್ಲೆಟ್ಗೆ ಬರ್ತೇವೆ ಇತ್ತೇನು ಗೊಬ್ಬರು ಇತ್ತೆ ಆಯನ ಪೇಂಟ್ ತೆಪ್ಪುನು ಮಿಗತ ಒಂದು ಬಣ್ಣ ತೆಪ್ಪುನು ಪೇಂಟ್ ತೆಪ್ಪುನು ಬಲ್ಪಿನ ಜನಕ್ಕೂ ದಯ ಬಲ್ಪಿನ ದೇವೇರೆ ಎಂತುಯರೆ ದೇವೇರೆ ಎದುರು ಉಪ್ಪುನಂಚಿನ ಈ ಪಿಲಿಕ್ಲೆ ಎಂತುಯರೆ ಬಲ್ಪಿನ ಆಂಡ ಆ ಪಿಲಿಕ್ಲೆ ಎಂತ ಉಪ್ಪಿನಂಚಿನ ಅವಕಾಶ ಇತ್ತ ಕೊರಪುಜರು ಅಕ್ಲೇ ಬಚ್ಚುಡು ಟ್ಯಾಬ್ಲೆಟ್ ಅಡಿಯೋಣ ಹಳೆ ಪೋಯ್ಬೇಕಲ್ಲ ಪೇಂಟ್ ತೆಪ್ಪುನ ಅಂತ ಅದಕ್ಕೆ ಮೂಲೆ ಗೆತ್ತೊಂದು ಪೋಯಿ ಬಂದು ಎನ್ನ ಕಣ್ಣಿಡು ತೂತಿನ ನೇನು ಮಾತ ಆ ತಂಡದ ಯಜಮಾನೆ ಅದಕ್ಕೆ ಅವಕಾಶ ಕೊಟ್ಟರೆ ಬರಲಿ ದಯಪಂಡ ಈತ ಬರ್ಪೇರೆ ಜೋಕುಲು ಬರ್ಪೇರೆ ಅಜ್ಜರಕು ಬರ್ಪೇರೆ ಅಕ್ಲೆ ಪಿಲಿಂತು ಏರೆ ಅವು ಮಾತ ಬಣ್ಣ ಇತ್ತನೇ ಕೊಂಚ ಪೊರ್ಲು ದೋಜು ಒಂದು ಬಣ್ಣನೇ ಇದ್ದೆ ಅರ್ಧರ್ಧ ಮೇ ಇಂದನೆ ಪೊರ್ಲು ದೋಜಿ ಅಂತ ಪುನಃ ರಡ್ನೆ ಅದು ಇರಂಜಿ ಇತ್ತೆ ಈರೆಗ್ ಈ ಪಿಲಿಕ್ಲೇರನಂಟು ಅಜ್ಜರ್ನ ಅಲ್ಲಿ ಪಡೆದು ಬೈದುಂಡು ಆ ಒಂಜಿ ಇರ್ನ ಇಲ್ಲದ ಮನೆತನ ಬೊಕ್ಕ ಪಿಲಿ ಅವೇಂಚ ಮನೆತನ ನಾರಾಯಣ ಶೆಟ್ಟರ್ ಬಂಡ ಪಿಲಿ ಅದು ಒಂಚೂರು ಸ್ಟಿಪಾಗಿ ಮೂರು ಬಳ್ಳಾರಿ ಬಾಗಿಲು ಚೌಟ್ಯಾದ ಮುಲ್ಪ ಮತ್ತು ಈ ಏರಿಯಾಡು ಒಂದು ಚಾಟ್ ನಾರಾಯಣ ಶೆಟ್ಟರ್ ಬಂಡ ಬಾರಿ ಬಿದಾರ್ದ ಅದು ಚಾಟ್ ನಾರಾಯಣ ಶೆಟ್ಟರ್ ಚಾಟದ ಪಿಟ್ಟಾರ್ನ ಜಮ್ಮದ ಕಾಲದ ಆಮೇಲೆ ಶಂಭು ಶೆಟ್ಟ್ಯಾರು ಕುಡಿಯಾರ ಗೊತ್ತು ಶಂಭು ಶೆಟ್ಟ್ಯಾರು ಮೂರು ನಾರಾಯಣ ಶೆಟ್ಟ್ಯಾರು ಅಂಚ ಕೆಲವು ಮಾತ್ರ ಮುಲ್ಪ ಜವನೆ ಆಗಲ್ಲ ನಾಗಣ್ಣೆ ಬೊಕ್ಕ ಉತ್ತರನ್ನೆ ಕರ್ನಾಟಕ ಮೇಲಡೆ ಉತ್ತರನ್ನೆ ಅಧಿಪತಿ ಈ ನೆಕ್ ಟೆಂಟಿಗೆ ಒಂದು ಆದಿತ್ಯರು ತೂವನ್ರೆ ಅಕಲ ಮಾತಂಜಿಗೆ ಆಗ ಮೊಕ್ಲೇನು ಮಾತಾಬೋಡು ಮೊಕ್ಕಲ್ಲ ಮಾತ ಈ ಪೀಳಿಗೆ ಬೋಡು ಅಕ್ಲು ದುಂಬುದ ಅಕ್ಲೆ ಬಂದು ಅಕ್ಲೆ ಕಾಸು ಕೊಡ್ರಜ್ಜಿ ಅಕ್ಲೇನ ಒಟ್ಟು ಮಾಡ್ತದೆ ಒಟ್ಟು ಪಿಲಿ ಬಂದಾಗ ಒಂದು ಗತ್ತು ನಾರಾಯಣ ಶೆಟ್ಟರ್ನ ಪಿಲಿ ಬರ್ತದೆ ಅಂತ ಇದು ಎರಡೊಂದು ಒಂದು ಪಂದ್ರ ಬಂದಜ್ಜಿ ಮತ್ತು ಆ ಲೆಕ್ಕ ಬರ್ಪೆ ಅಂಚ ಅದನ್ನ ನಾರಾಯಣ ಶೆಟ್ಟರ್ನ ಪಿಲಿ ಬಂದ ಲೆಕ್ಕದ ಪಿಲಿ ಅದನ್ನ ಎಲೇ ಪಿಲಿ ಬಾರ್ದು ಈ ವೆಂಕಟನ್ನೇ ಬಂದಿತ್ತೇರು ಗೊತ್ತಿದೆ ಈ 2 ನಂಬರ್ದ 5 ನಂಬರ್ದ ಬಸ್ ಡ್ರೈವರ್ ಅದಿತ್ತೇರು ಆರು ಭಾರಿ ಪಿಲಿ ವೆಂಕಟನ್ನೇ ರಾಮಚಂದ್ರ ದೇವಾಡಿಗ ಮೇಲೆ ಆಗ ಪಿಲಿಬಾಡು ಅಂತೇಳಿ ಬಕ ರಾಮೇ ಬಂದು ಭಾರಿ ಆ ಎಳ್ಳೆ ಪ್ರಾಯದ ಹುಡುಗಿ ರಾಮೆ ಲಕ್ಷ್ಮಣನ್ನೇ ರಾಮೆ ಆ ಮಕ್ಕಳು ಸದನ್ನೇ ಬಂದು ಬೊಂಬೈ ಬಸ್ ಡ್ರೈವರು ಮಕ್ಕಳು ಮಾತ್ರ ಲೆಕ್ಕದ ಎಳೆ ಬಿಲ್ಲಿ ಅದನ್ನ ಜಾಸ್ತಿ ಬಿಲ್ಲಿ ಎಳೆ ಬಿಲ್ಲಿ 7 ಬಿಲ್ಲಿಲ್ಲ ಗೊಬ್ಬರ ಬಿಲ್ಲಿ ಒಲಿ ಬಚ್ಚಿನ ಒಲಿ ಬಚ್ಚ ಅಪ್ಪ ಮಿಜಾರದ ಅಪ್ಪನ್ನೇ ಈ ಕುಡ್ಲಾಗ ಅಪ್ಪನ ತಾಸೆ ಕಂತಿನಿ ನಾರಾಯಣ ಶೆಟ್ಟರು ಅದನ್ನ ಪಿಲಿ ಜಪ್ಪಡೆ ಇರೋದು 2-3 ದಿನ ದುಂಬ ತೆಂಗುಲು ಮಾತ ಬೈಯನ ಒಟ್ಟು ಕೊಟ್ಟರು ಅಲ್ಪ ಕುಡಿಯೋದ ಮುಲ್ಪ ಪಿಂಟೋಲೆ ಎಲ್ಲರ ಪಂಜಿ ಪರಾತ್ ಒಂಜಿ ಇಲ್ಲಿತ್ತು ಜಗ್ಗನ ಸೆಲೂನ್ ಬಂದುಂಡು ಆಯ್ತು ಎದುರು ಪರಾತ್ ಇಲ್ಲ ಆ ಇಲ್ಲಿಡು ಅಕ್ಲೇನ್ ಕುಲ್ಲಾದ ಪಿಲಿ ತಾಸೆ ಬಟ್ಟದು ಮಕ್ಳೇನು ಕಲ್ಪ ಏರು ಪೌಲದ ಪೆಟ್ಟಿಗೆ ಆಯ್ನ ಕಾರು ಬೂರ್ಜಾ ಮುಕ್ಕುಲು 7 ಥರ ಸಿಲೆಕ್ಟ್ ಆದ ಇತ್ತಿನ ಕುಲಿ ವರ್ಷ ಬೇತೆ ಎಲ್ಲ ತೊಗೊಂಡು ಇತ್ತಿಲ್ಲ ಈ ಏರು ಅದನ್ನ ಪೌಲದ ಪೆಟ್ಟಿಗೆ ಕಾರು ಬೂರ್ಜ ಆ ರಿಜೆಕ್ಟ್ ಊದು ಬಂಡ ನಿಜವಾದ ಅರ್ಥ ಅಂಚ ಊದು ಬಂಡ ಆನೆ ಪಿಲಿ ಆಯ್ಕ ನಲಿಪೋಡು ನಾಚಿಗೆ ಇಜ್ಜೆ ಅಂದರೆ ಅಂಗಿ ಮದ್ದೆತ್ತದು ಕಾದಿ ಚಡ್ಡಿಡು ಆಯ ಊದು ಅವಳು ಲೋಬನ ಬಂಡ ಸಾಕ್ಷಿ ಯಾನೆ ಎನ್ನ ಗುರುಗಲ್ಪದಿನ ವಿದ್ಯೆಯನ್ನು ಇದು ಸಂಪೂರ್ಣವಾದ ಪ್ರದಕ್ಷಿಣೆ ಮಲ್ಪೆ ಐದು ಅದು ಹೆಚ್ಚು ಕಮ್ಮಿ ಇತ್ತಿಂದ ಏನ ರಿಜೆಕ್ಟ್ ಮಲ್ಪೋಲಿ ಬಂದು ಸಾಕ್ಷಿ ಅವು ಲೋಬನ ಬಾರದು ನಲ್ಲಿ ಪುಡೋದು ಆಯ ಗೊಬ್ಬನ ಐತೆ ಹೆಚ್ಚು ಕಮ್ಮಿ ಬರ್ತದೆ ಅದೇ ದೆಪ್ಪೋಲಿ ಏರಿಗ ಪಿಲಿ ಜಪ್ಪಡವರಿಗೆ ಅದೇನು ಈ ಬುರ್ಚಿ ಅವು ಸರಿ ಪೆಟ್ಟೆ ಬೂರುಜಿ ಬಂದು ಆ ಕಾಲಗಳು ಇತ್ತೆ ಏನಿಗೆ ಇತ್ತೆ ಊದುಗಿದ್ದಾಳೆ ಅಂಚ ಆಯನ ಕುಲ್ಲಾವಳಿ ಅಂಚ ಆ ಲೆಕ್ಕದ ಊದು ಬಂದ ಒಂಜಿ ಭಾರಿ ಗೌಜಿ ಒಂಜಿ ಊದು ಬಂದ ಈ ಶಾರದಾ ಮಾತೆಯನ್ನು ಪೊಟ್ಟ ಕುಲ್ಲ ಎರಡು ಐದು ಪಕ್ಕ ಗಣಪತಿ ಎರಡು ಒಂಜಿ ಗಣಪತಿನ ಸುತ್ತೆ ಮಲ್ತದ್ದು ಸುತ್ತದ ಕಾರ್ಯ ಮತ್ತು ಬೊಲಂತೇರ ಅದೇ ಬಕ್ಕ ಒಂಜಿ ಬೊಲ್ದು ಬೈರಸ್ ನೇನು ಮಾತ ಫಲವಸ್ತು ನಂಗೆ ತೀರ್ನಾಥ ಫಲವಸ್ತು ಬಕ್ಕ ಗಣಪತಿ ಶರಮ ಗಣಪತಿ ₹10 ಕಾಣಿಕೆ ಅಂಚಿನ ಆ ಸುತ್ತಮುತ್ತ ಇತ್ತಿನ ದೈವದೇವಿಯರಿಗೆ ಪೂರ ಕೊರಪಿನ ಅಂಚಿನ ಪಟ್ಟ ಬರಕ್ಕೆ ಕೊರಡು ಅವಳು ಕೊರ್ದು 5 ಬಕ್ಕ ಊದು ಮಾತಾಡ್ದ ಬರ್ತದೆ ಆಕಲೆ ಕೈ ಮುಗಿದು ಊದುತ್ತಲು ಆಕಳು ಎಂಕಲೆ ಎದುರುಗು ನಲಿಪೋಡು ನಂತಿ ಬಕ್ಕ ಕಡ್ಲದ ಪೊಡಿ ಉಂಡು ಇತ್ತ ಏನ ಲೀಸ್ಟ್ ಬೋಲೆ ಬರಪೇ ಕಡ್ಲದ ಪೊಡಿ ಪಟ್ಟಿ ಕೊರಪಿನ ಯಾನೆ ಕಡ್ಲದ ಪೊಡಿ ಅವು ಇತ್ತ ಇದನ್ನ ಮೇಕ್ ಶೈನಿಂಗ್ ಬರಪಿನ ಕಡ್ಲದ ಪೊಡಿ ಇತ್ತೇನು ಬಾವಿಯರು ಇದು ನಲಿಪೋಡು ಅವಳು ನಂತರ ಇದನ್ನ ಮೇ ಸರಿ ಬೆಗರ್ದ ಅನ್ನಕ ಇದು ಕಡ್ಲ ಪೊಡಿ ಕೊರಪ ಅವನು ಪೂರ ಇಡೀ ಮೇಯ್ಕೆ ಪೂಜೆ ಅವನು ಸಾಬರು ಬಾಡ್ರಜ್ಜಿ ಆ ಕಡಲೆ ಪೊಡಿ ಪಾರ್ದು ಪೂಜಿದು ಬೊಕ್ಕ ಚೌಲ್ ನೀರು ಮೀ ಹೊಡಿಯೋದು ಅಪ್ಪ ಕೊಂಚ ಶೈನಿಂಗೇ ಬೇಕ ಬೇಜಾರು
ఇది పెయింట్ రోమ తెప్పారు సులుడు మాకు పెయింటింగ్ ఇంటి మీద ఎడ్డ కుళ్ళుండు ఎడ్డ పొర్లు పడుకుంటాం అవు అంచా ఇత్త కట్టెల పొడి అలా పాటు చేయము ఏం కందు దీప 10 కేజీ కట్టెల పొడి బరపే 10 లీటర్ సిమెంట్ బరపే పూర ఎంచిన మాత ಬೋರ್ಡ್ ಅಕ್ಲೆ ಪೂರ ಬರಪೆ ಅಕ್ಲೆ ಒಂಜಿ ಬೈರಸ್ ಒಂಜಿ ಕೋಮನ ಕಾಚ ಮಾತ ಲೀಸ್ಟ್ ಬರಪೆ ಮತ್ತು ಕಂದು ದೀಪೇರು ಕೆಲಸ ಯೂಸ್ ಮಾಡ್ಬಿಟ್ಟಿದೆ ಅರ್ಧ ಅಂತ ಅವ ಮಾತ ಮಲ್ತನೇ ಅವು ಪೊರ್ಲು ಬರ್ಕೊಂಡು ಶೋಕ ಹಾಕೊಂಡು ಬಕ ಊದು ಬಂಡ ನಿಜವಾದ ನಮ್ಮ ದೇವರ ಜಾಗದ ಊದು ಉಂಟು ಹಿರಿಯಾಕುಲು ಬರ್ಪೇರು ಊದು ಉಂಟು ನೀರು ದುಂಬು ನಿಜವಾದ ಆಯನ ಇಲ್ಲಾಡು ಪಿಲಿ ಬಂಡ ನಿಜವಾದ ಒಂಜಿ ಬಾಕಿದ ಮಾತ್ರ ಈ ಕಾಡ ಪ್ರಾಣಿ ಹಿಡಿದು ಪಿಲಿ ಬಾರಿ ಶ್ರೇಷ್ಠವಾಯಿನ ಉಗ್ರವಾಯಿನ ಅಂಚಿನ ಪಿಲಿತ ಒಂಜಿ ಬಣ್ಣ ಪಾಡ್ದು ಪತ್ತಿಲ್ಲಡೆ ಬೋದು ನಲಿಪುನು ಬಂದಾಡ ಅವು ಐಟು ಆಯ್ತು ಎಡ್ಡೆರ ದಿಕ್ಕು ಹಳ್ಳ ದಿಕ್ಕು ಅಂಚಿನ ಪಾನಗ ನಮ್ಮ ದೈವದೇವರನ್ನ ಇಲ್ಲಡೆ ಕೈ ಮುಗಿಯೋಡು ಕೈ ಮುಗಿದು ಆ ದೈವದೇವರೆಲ್ಲ ಬಂದ ಪಂಡೊಂದು ಹಿರಿಯಕ್ಕನ ಕೈ ಮುಗಿದು ಮೂಲ ಬರ್ತದೆ ಊದು ಕುಂತದ್ದು ಅವ್ರು ದೇವ ನಮ್ಮ ಇಲ್ಲಡೆ ಬೊಲ್ಪುಲ ದೇವಳು ಮೂಲ ಬರ್ತದೆ ದೇವರಿಗೆ ಲೋಪನ ಪಾಡ್ದು ಕಂದು ಕೈ ಮುಗಿದು ఆయన ಮನಸಾಗಲೇ ಕೈ ಮುಗಿಯೋಡು ಕೂಡ ಎಂಕುಲು ಕೈ ಮುಗಿನೇ ಬೇತೇನೆ ಉಂಡು ಅಲ್ಪ ಬಂತದ ಕೈ ಬಂದು ಲೋಪನ ಮಲ್ತದೆ ಊದು ಉಂತೋಡು ಅಲ್ಪ ಊದು ಆ ಅಂಚ ಆ ಕಟ್ಟೆ ಪ್ರಕಾರ ಪೋಂಡನೇ ಕೊಂಚ ಪಿಲಿ ಬಂದು ಬಂದ್ಪೇರು ಒಟ್ಟಾರೆ ಇತ್ತೆ ಬತ್ತ ಪ್ಯಾಂಟ್ ಇದೆ ಊದು ಉಂಟುವೇರು ಪ್ಯಾಂಟ್ ಉಂಟಲ್ಲಿ ನೆಟ್ಟೆ ಉಂಟೋಡು ಚಡ್ಡಿದೆ ಉಂಟೋಡು ಅಲ್ತ ದೆಪ್ಪನ ಮೆಜರ್ಮೆಂಟ್ ದೆಪ್ಪನಾಗೆಲ್ಲ ಅಂಚೇದು ಇತ್ತಗಳು ಪ್ಯಾಂಟ್ ಇದೆ ಮೆಜರ್ಮೆಂಟ್ ದೆಪ್ಪೇರು ಪ್ಯಾಂಟ್ ಇದೆ ಮೆಜರ್ಮೆಂಟ್ ಎತ್ತಂದಾನೆ ಹಾಕೊಂಡು ಅವು ಬಕ್ಕ ಚಡ್ಡಿ ಬಾರಿನಾಗ ತಿತ್ತು ಲೂಸ್ ಬಾರ್ಪುಂಡು 30 ಅವು ಚಡ್ಡಿಡೇ ಚಡ್ಡಿಡೇ ಊದು ಇದಕ್ಕೆ ಮೆಜರ್ಮೆಂಟ್ ಕೊರಂಡ ಅವು ಸರಿ ಕರೆಕ್ಟ್ ಫಿಟ್ ಆದ ಬಾರ್ಪುಂಡು ಸರಿ ತಿಕ್ಕುಂಡು ಇತ್ತೆ ಮತ್ತು ಪಣ್ಣಕ್ಕೆ ಏನು చేయదు ಮಲ್ಪ ಅದ ಸದಾರ ಮಟ್ಟಿದ ಮತ್ತು ಮೆಕ್ಕೆಲ್ಲ ರಕ್ಷಿಸ್ಕೊಟ್ಟು ಬೆರ್ನ ಆರು ಮಾತ್ರ ಕ್ರಮಟ್ಟು ಮಲ್ಪ ಹೋಗಿ ಮಾತ್ರ ಬುಡುಪು ಜರು ಅಂತ ಬರ್ತೀನಿ ಬಕ್ಕ ಬರ್ದೆ ಇಂದು ಇತ್ತೆ ಇರು ಊದು ಉಂಟು ನಂದು ಇತ್ತೆ ಈರು ಒಂಜಿ 4-5 ಕಡೆಟ್ ಪೋದು ಪಿಲಿ ಜಪುಡ ಬರ್ದು ದಾದ ಒಂದು ಪಿಲಿ ಜಪುಡವ್ನ ಈ ಕ್ರಮಟ್ ಇರ್ನ ಪಾತ್ರ ದಾದ ಪಿಲಿ ಜಪುಡವ್ನ ಅಂದು ಬಂಡ ಇತ್ತೆ ಪಿಲಿ ಪಾಡ್ನಾಕ್ಲೆ ಕೊಂಚ ಅದ್ದದಲ್ಲ ಪಂಡ್ರುಂಡ ಇತ್ತೆ ಒಂಜಿ ಬ್ಲ್ಯಾಕ್ ಟೈಗರ್ ಅಂದು ಬ್ಲ್ಯಾಕ್ ಟೈಗರ್ ದುಂಬುಲ ಇತ್ತುಂಡ ಬ್ಲ್ಯಾಕ್ ಟೈಗರ್ ಪಂಪಿನ ಪಿಲಿ ದುಂಬು ಇತ್ತಿಜ್ಜಿ ಪಚ್ಚೆ ಪಂಪಿನ ಪಿಲಿ ದುಂಬು ಇತ್ತಿಜ್ಜಿ ಪಚ್ಚೆ ಪಿಲಿಯೇ ಇಜ್ಜಿ ಬ್ಲ್ಯಾಕ್ ಟೈಗರ್ ಅಂಡ ಕಾಡು ಉಂಡು ಪಚ್ಚೆ ಪಿಲಿ ಇಜ್ಜಿ ಪಚ್ಚೆ ಪಿಲಿ ಮಾತ ಮಲ್ತೀನಿ ನೀಲಿ ಪಿಲಿ ಪಚ್ಚೆ ಪಿಲಿ ಮಾತ ಮಲ್ತೀನಿ ಆಕರ್ಷಣೆ ಪಡೋದು ಮಾಡ್ತೀನಿ ಬ್ಲ್ಯಾಕ್ ಟೈಗರ್ ಪಿಲಿ ಉಂಡು ಬ್ಲ್ಯಾಕ್ ಟೈಗರ್ ದಕ್ಕದ ಪಂಡೈತೆ ಕ್ರಮ ಪಂಡೈತೆ ಅವು ಏನು ಬ್ಲ್ಯಾಕ್ ಟೈಗರ್ ಪಾಡ್ವೇರ ಅಕ್ಕಳು ಪೂರ ಉಂಟೋಳು 5 ಜನ 7 ಜನ ಇಂಚ ಉಪ್ಪೇರು ಒಂಜೊಂಜಿ ಬಾಂಡಕ್ಕೆ ಬೋರ್ಲು ಇಜ್ಜಿ ಬ್ಲ್ಯಾಕ್ ಟೈಗರ್ ಪಂಡ 7 ಅಂಡ 5 ಅಂಡ ಬೋರು ಪಂಡ ಐಕ್ಲೇನೇ ಗೊಬ್ಬ ಅವಳು ಯಾನು ಗೊಬ್ಬ ಅಂಡ ಅಂಚ ಇತ್ತೆ ಯಾನು ಒಂಜಿ ಗೋಲ್ಲ ಅದೇ ಏನು ಬೆನಡ್ಡಿ ಮೇಲು ಮತ್ತು ಕೆಲವು ಮತ್ತು ಬಿಜೆಡಿ ಮತ್ತು ಏನಾರು ಮಲ ದೋಸ್ತ ಇಲ್ಲದೆ ಅವು ಎನ್ನ ಪೋನಗನ್ನೇ ಎನ್ನ ಬ್ಯಾಂಡ್ ಪಂಪೆ ಇಂಚಿನ 18 ಇಂಚಿನ ಕೊಡಿ ಉಳ್ಪಡೋದು ವಿಠಲ ಸೇಸಾಯದ ಒಂದು ಪೇದಗಳು ಅಂತ ಇತರನೇ ಹೆಸ ಬರ್ತನು ಅಂದು ಅಂಚೆ ಒಂದು ಪೇದವು ಅವು ಮತ್ತು 25,000 30,000 ಮಲ್ಲ ಇತ್ತತ್ತು ದುಂಬುಳ ಒಂದು 15 ವರ್ಷದ ದುಂಬುಳ ಆತಗೊಳ್ಳುವಂತಿಲ್ಲ ಪ್ಲೇಂಗ್ ಅದು ಅಂಚ ಅವಳು ಗೊಬ್ಬೆಲ್ಲ ಅಂಚನೆ ಗೊಬ್ಬನು ಈ ಪಿಲ್ಲಿಕ್ಲೇನ್ ಅಂಚನೆ ಪಿಲ್ಲಿಕ್ಲೇನ್ ಎಂಕ್ಲು ಒಂಜೆ ಕೊಂಜಿ ಅಟ್ಯಾಕ್ ಮಾಡ್ಕೊನೆ ಪಿಲ್ಲಿಕ್ಲು ಮಾತ ಈ ಬ್ಲ್ಯಾಕ್ ಟೈಗರ್ ಗೊಬ್ಬ ಒಂದೇ ಅಪ್ಪನು ಅಪ್ಪ ಈ ಮಂಡ್ಯ ಪಿಲ್ಲಿ ಬರ್ಪಿನಿ ಅವು ತೂಪಿನಿ ಆಯ್ತು ಅಪ್ಪ ಆ ಬ್ಲ್ಯಾಕ್ ಟೈಗರ್ ಪೂರ ಎಂಜಕ್ಕೆ ಬರ್ತದೆ ಸೇರಿ ನೇನು ಅಲ್ಪನು ಅವು ಮಾತ್ರ ಎಂಗ್ಳು ಒಂದು ಸೆಟ್ಟಿಂಗ್ ಮಂತ್ ತೂಪವು ಅವು ಮಾತ್ರ ದುಂಬದ ಕಾಲ ಮತ್ತೆ ಇಜ್ಜಾಂಡು ಇತ್ತ ಆಕಲ್ ಜೋಕ್ಲೇ ಬೋಡಾದ ಎಂಗ್ಳು ಒಂಜಿ ಪೊರ್ಲು ತೋಜನು ಇಂಚೆ ಮಲ್ಪ ಅಂಚನೆ ಬಕ್ಕ ಈ ಪಲ್ಟಿ ಬಂದ ನಿಜವಾದ ನೋಡಿದೆ ಪಲ್ಟಿ ನಿಜವಾದ ದುಂಬು ಪಲ್ಟಿ ಇಜ್ಜನು ತೇಳು ಬಗ್ಗುನ ಎತ್ತನು ಚಕ್ರ ಪಟ್ಟಿ ಎತ್ತನು ತೇಳು ಬಗ್ಗುನು ಚಕ್ರ ಪಟ್ಟಿ ಎತ್ತನು ಪಲ್ಟಿ ಬಂಪಿನ ದುಮ್ಮುದ ಕಾಲಾಡು ಎಂಕಲ ಅಜ್ಜರ ಉಪ್ಪನ ಕಾಲಾಡು ಪಲ್ಟಿ ಬಂಪಿನ ಇಜ್ಜಾಡು ತೇಳು ಬಗ್ಗುನ ಎತ್ತನು ಪಲ್ಟಿ ಇತ್ತನು ಇತ್ತೆ ಮತ್ತು ಅವು ಪಲ್ಟಿ ಆಯ್ತು ತೇಳು ಬಗ್ಗಿನ ಮತ್ತು ಆಯ್ತು ಆಡ ಹರಿವಾಣಗಳದ್ದು ಇದು ದುಮ್ಮದ ಕಾಲದ ಕಾಸ್ತೆಪ್ಪ ಅಂತೇಳು ಹರಿವಾಣ ತೇಲ್ ಬಗ್ಗೆ ಹರಿವಾಣ ತೇಲಿ ಪಲ್ಟಿ ಹಾಕದತ್ತು ಹರಿವಾಣಡು ಎಣ್ಣೆ ದೀಪೇರು ಎಣ್ಣೆದ ಮಿತ್ತು ಪಾವಲಿ ದೀಪೇರು ಆ ಪಾವಲಿ ದೆತ್ತಂಡ ಬಕ್ಕ ಮಲ್ಲ ಐಟಮ್ ದೀಪೇರು ಕಾಸ್ತ ಈ ಎಣ್ಣೆ ದೀನ ಮಾತ್ರ ದೆಟ್ಟು ಈ ಕಾಸನ್ನು ದೆಪ್ಪೋಡು ಅವು ದೆಪ್ಪದ ಪಕ್ಕ ವಾಪಸಿ ಎಣ್ಣೆ ಉಂಡತ್ತೆ ಎಣ್ಣೆ ಜಾರು ಉಂಡು ಅಂಚ ಬಕ್ಕ ಮಲ್ಪಿ ಇಂಚ ಹರಿವಾಣ ಬಗ್ಗವೆ ಒಂಜಿಮೆ ಬಗ್ಗದಾನಾಗ ಅವು ಅಡೆಗೆ ಗುಪ್ಪು ಎಣ್ಣೆ ಜಪ್ಪುಂಡು ಎಣ್ಣೆ ಕಂಪ್ಲೀಟ್ ಜಪ್ಪುನ ಆತ ಜತ್ತಿ ಬಕ್ಕ ಸಿಂಗಲ್ ಕಾಯಿನೆ ಒದಿಡು ಆ ಕಾಯಿನ್ ಬಕ್ಕ ದೆಪ್ಪೆ ಅಂಚ ಬಕ್ಕ ಅವೇ ದುಮ್ಮದು ಪಲ್ಟಿ ಜಾನು ದುಮ್ದ ಪಲ್ಟಿ ಗಿಲ್ಟಿ ಮಾತಾಡಿ ಚಕ್ರ ಪಟ್ಟಿ ಇಂದು ಪೆಟ್ಟಿಲ್ಲ ಅಂಚನೆ 4 ಪೆಟ್ಟು ಒಂಜನೆ ಪೆಟ್ಟು 2ನೇ ಪೆಟ್ಟು 3ನೇ ಪೆಟ್ಟು 4 ಪೆಟ್ಟು ಪೌಲದ ಪೆಟ್ಟು ಒಪ್ಪುನು ಬಕ್ಕದ ಪೆಟ್ಟಿಜ್ಜಿ ಬಕ್ಕದಲ್ಲಿ
ಬೊಕ್ಕ ಇತ್ತೆ ಮಾತ್ರ ಪೆಟ್ಟಿ ಬಂದು ಮಲ್ಪೇರು ಅಂದರೆ ಕುಲ್ಲುದ್ಲ ನಾಳೆ ಅಲ್ಪ ಕುಲ್ಲು ಇಂಚಿ ಹಾಕುನು ಈ ಪೆಟ್ಟಿ ನೀರು ಹಾಕುನು ಆ ಪೆಟ್ಟೆ ಇಜ್ಜಿ ಈ ಪೆಟ್ಟಿ ನೀರನ್ನು ಹಾಕುವ ಎಂದವರಿಗೆ ಅಂತೆ ಪೈಸದ್ದು ಈ ಪೆಟ್ಟಿ ನೀರನ್ನು ಹಾಕುವ ಈ ಪೆಟ್ಟೆ ಇಜ್ಜಿ ಮರೆ ಪೌಲದ ಪೆಟ್ಟೆ ಈ ಪೆಟ್ಟೆ ಇಜ್ಜಿ ಈ 4 ಸತಿ ನನಗೆ ಗುದ್ದುದು ಒಂದು ತಿರುಗಿ ಬಂದಾಗ ಪೌಲದ ಪೆಟ್ಟ ಹಾಕಿ ಪೆಟ್ಟಿ ಇಜ್ಜಿ ಪೆಟ್ಟು ಪುನಾಲೆ ಪೆಟ್ಟು ಇತ್ತೆ ಆಯ್ತೊಟ್ಟು ಸರ್ ಈ ಮರಕಾರ್ದ ಪಿಲಿ ಆಯ್ದು ಬುಕ್ಕ ಈ ಮುಡಿ ಹಾಕೋನ ಪಿಲಿ ಒಂದು ಪೂರ ದುಂಬುಲ ಇಜ್ಜಾಡು ಮುಡಿತ ಪಿಲಿ ದುಂಬು ಇಜ್ಜಾಡು ಬೊಕ್ಕ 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 ಸುಡಾಡು ಮುಡಿ ಹಾಕಿನ ಪಿಲಿ ಏಪ ಗೊತ್ತಿದೆ ಒಂಜಿ ನಾರಾಯಣ ಶೆಟ್ಟಿ ಅಜ್ಜನ ಸೈಪಿ ನಡೆದು ಒಂಜಿ 10 ವರ್ಷದ ದುಂಬು ಸುಡಾಡು ಅವು ಎಂಚ ಆಯ ಮುಡಿ ಏಡಗೀಡೆ ಕುರಿಗೀರಿ ಹಾಕಿರಜ್ಜಿ ಈ ಮರತ ಕಾಲ ನಮ್ಮ ಊರು ಕುಡ್ಲಾಡಿದ್ದಾಡು ಈ ಕುರಿ ಹಾಕುದೇ ಬಪ್ಪಿದೆ ಆಯ ಕುರಿ ಹಾಕಿದೆ ಬಂದಾಂಡ ಆಯ ಕೋಮಂಗಿತ್ತದು ಬೋಡೆ ಕುರಿ ಹಾಕೋನ ಮುಡಿಜ್ಜಿ ಕುರಿ ಇತ್ತೀನಿ ಅವು ಕುರಿತ ಬದಲು ಕುರಿ ಇನ್ನೇ ಕಾಣತ್ತೆ ಗೌರ್ಮೆಂಟ್ ದಕ್ಕನ ಆಕ್ಷೇಪ ಅನ್ನೋದು ಅವು ಹಾಕಿದ ಬಲ್ಲಿ ಬಂದ ಐದು ಪಕ್ಕ ಮುಡಿದ್ದಿ ಅಂಚೆ ಪಕ್ಕ ಮುಡಿ ಹಾಕಿನಾಗ ಹಾಕಿ ಜೇ ಬಂದಾಂಡ ಆಯನ ಕಾಚನಗಿತ್ತು ದಕ್ಕದ ಬೋಡೆ ದುಮ್ದಾಗ ಬತ್ತಲೆ ಪೋಡೆ ಆ ಕಟ್ಟಿತ್ತು ನೈಕ್ ಏರ್ಲ ಹಾಕುಜೇರು ಆಯ್ಕೆ ಬಚ್ಚವೇರು ಮಸ್ತ್ ಕುರಿ ಬಚ್ಚವೇರು ಅವು ಬಚ್ಚ ಜನಕ್ಲೆ ತೂಯಿನಕ್ಲೆ ಬುಡಿ ಒಪ್ಪುಂಡು ಎಂಕುಲು ಮೂಲೆ ಒಂಜಿ ಕುರಿಕ್ ದುಂಬು ಕುರಿ ಹಾಕೊಂಡಿದ್ದೆ ಕುರಿ ಹಾಕೋದು ಮೂಲೆ ನಿತ್ಯ ಬಂದು ನಿತ್ಯದ ಉಲ್ಲೆ ಎಂಕುಲು ಮುಲ್ಪ ಹಾಕಲ ನಿತ್ಯ ಹಾಕಲ ಹಂಗಪ್ಪ ಒಂಜಿ ಕುರಿ ಹಾಕದ ಮಲ್ಲ ಕುರಿ ಹಾಕದ ಒಂಜಿ ಸತ್ತಿನ 7 ಕುರಿ ಹಾಕದೆ ಬಳ್ಳಾಲ್ವಾಗಡ ಸುರೇಶ ನಕ್ಲ ಅಲ್ಪ 7 ಕುರಿ ಹಾಕದಂಗ್ಲ ಇಡದೆ ಭಾರಿ ಪಿಲಿಟ್ ಭಾರಿ ಎಡ್ಡ ಒಂಜಿ ಗೊಬ್ಬನ ಹುಡುಗಿ ನಿತ್ಯ ಬಂದು ಬಕ್ಕ ಇತ್ತೆ ಮತ್ತು ಏನಾದ್ರು ಒಂಜಿ 10 ವರ್ಷ ಗೆಲ್ಜ ಇತ್ತೆ ಆಪಜ ಹೇಳಿದ ಪಿಲಿಟ್ ಎಡ್ಡ ಗೇಮ್ ಪಿಲ್ಲಿ ಅಂತ ಬಕ್ಕ ಮುಡಿ ಹಾಕೋನ ಇತ್ತು ದುಂಬು ಸುರು ಜಾಡು ಬೊಕ್ಕ ಸುರಾಯ್ದ ಸುರು ಇಜ್ಜಾದ ಈಗ ಅಜ್ಜ ನಾರಾಯಣ ಶೆಟ್ಟಿ ಮತ್ತು ಪುನಃ ಮುಡಿ ಹಾಕೋನ ಇಜ್ಜಾಡು ಬೊಕ್ಕ ಅರ್ನ ಕಾಲೋಡ್ಲ ಅರ್ನ ಮುಕ್ತಾಯ ಆಪಿನ ಕಾಲೋಡು ಮುಡಿ ಹಾಕೋನ ಸುರ ಆರ್ನ ಕಾಲೋಡು ಕುರಿ ಹಾಕೋನ ಇತ್ತನಾ ಕುರಿ ಹಾಕೊಂತೇವೆ ಕುರಿ ಹಾಕೊಂತ ಅವು ಕುರಿ ಬಂದಾಗ ಪತ್ತದ ಏರ್ಲ ಇಂಚೆ ಪತ್ತದ ಕೊರಜ್ಜಿ ಕುರಿಗಂತ ಅಲ್ಪ ದೀರ್ಲ ಬಕ್ಕ ಆಯನೆ ಪದ್ದು ಹಾಕೋಡು ಇತ್ತೆ ಮಸ್ತ್ ಬುಡಿದೆ ಪೋಯಿರತ್ತೆ ಅದಕ್ಕೆ ಜನಕ್ಲೆ ಮತ್ತು ಅವು ಪುಂಜೋಲಿನ ಜನಕ್ಲೆ ಮತ್ತು ಅದಕ್ಕೆ ಮತ್ತು ಆಕ್ಷೇಪ ಆಕೆ ಬಲ್ಲಿ ಅಂದು ಓಕೆ ಹಿಡ್ದು ಬುಕ್ ಐತೆ ಓದು ಅಂಟು ಹಿಡ್ದು ಬುಕ್ ಒಂದು ಮುಡಿ ಹಾಕೊಂಡು ಚಿತ್ತಂಡು ಮರಕಾರದ ಪಿಲಿತ ಬಗ್ಗೆ ಮರಕಾರದ ಪಿಲಿ ಅಂತ ಗೊತ್ತುಸಿ ಇಂಚ ಟಿವಿಲಿ ತೂತಾರ ಆಯ್ತ ಬಗ್ಗೆ ಹೆಂಗೆ ಗೊತ್ತುಸಿ ನಮ್ಮ ಈ ಕ್ರಮೋಟ್ ಇಜ್ಜವು ನಮ್ಮ ಕ್ರಮಟು ಉಡುಪಿದ ಅಕ್ಕಲ ನೆಟ್ಟಿರೋದೆ ಅಕ್ಕಲ ಆ ಚಡ್ಡಿ ಬಾಡುವೇರು ಅವಳ ನಮ್ಮ ಕ್ರಮಟ ಇಜ್ಜಿ ಅಲ್ಲಿ ಅಕ್ಕಲ ಕ್ರಮಟ ಉಪ್ಪತ್ತ ನಮ್ಮದೇ ನಮ್ಮ ಮೂಲ ನಮ್ಮ ಇಂಚೆ ಮಲ್ತಂದು ಹೋಗೋರು ಅಕ್ಕಲ ಊರು ಅಕ್ಕಲ ಮಲ್ಪೊಲಿ ಅವು ಚಡ್ಡಿ ಮಲ್ಲ ಕೂಡ ಐತೆ ಬಿತ್ತು ಒಂದು ಕಟ್ಟುವೆ ವೈರಸ್ ಕಟ್ಟುವೇರು ಕೂಡ ಒಂಜಿ ಸೊಂಟ ವೈರಸ್ ಕಟ್ಟುವುದು ಎನ್ನ ಪಿಲಿಟ್ಟು ಒಲಿ ಒಂಜಿ ವೈರಸ್ ಸೊಂಟ ಕಟ್ಟದ ಬರಲಿ ಕಟ್ಟಿನ ಮುಡಿಪುಜಿ ಒಲಿ ಒಂಜಿ ಮುಟ್ಟಬಾರ್ದು ಲೆಕ್ಕ ಬರ ಬರಲಿ ಗೊಬ್ಬರ ಬರ ಬರಲಿ ಮುಟ್ಟಬಾರ್ದ ಬರಲಿ ಸೊಂಟ ವೈರಸ್ ಕಟ್ಟದ ಬರಲಿ ಸೊಂಟ ವೈರಸ್ ಕಟ್ಟಿನ ಪಿದ ಉಂಟವೆ ವೈರಸ್ ಕಟ್ಟದ ಏನು ಅಂಚ ಅಕ್ರ ಮಾಡ್ಬೋದು ಏನೆಲ್ಲ ಅಂಚ ಮಾಡಿ ಬಿಡ್ಪಿಜಾರು ಎನ್ನ ಪಿಲಿಟ್ಟು ಪಿಲಿ ಪಾಡ್ನಕ್ಕದು ಏತು ಶುದ್ಧಾಚಾರ ಇಪ್ಪುಡು ಪಿಲಿ ಪಾಡ್ನಕ್ಕಳು ಶುದ್ಧಾಚಾರ ದುಂಬುದ ಕಾಲೋಡು ಇಂದು ಮಧುಮಾಸದಿಂದ ರಜಾನು ಅಂದರೆ ಇತ್ತೆ ಪರೋಚಿ ಬಂದ ಏರಿಕೆನು ಬೇರು ಆ ಕಾಲೋಡ್ಲ ಆದ್ರೆ ಎಂಗ್ಲ ಅಜ್ಜನ ಕಾಲಡ್ಲ ಪರೋಚಿ ಬಂದ ಏರಿಕೆನು ಬೇರು ಅಕ್ಕಳು ಪೂರ ಆಯ್ತು 7 ಜನ ಇತ್ತು ನಾಕುಲ್ಲ ಪಲ್ಪಿನಾಕುಲೆ ಆಯ್ತು ಪಿಲಿ ಪಾಡ್ನಕ್ಕಳು 7 ಜನ ಇರ್ತದೆ ರಾಮಣ್ಣೆ ಲಕ್ಷ್ಮಣೆ ಅಕ್ಕಳು ಮತ್ತು ಬಂಡೆ ಅಕ್ಕಳು ಪೂರ ಪಲ್ಪಿನ ಕೂಡೆ ಮಧುಮಾಸ ಒಂಜಿ ತಿನ್ನೊಂದು ಜೇರು ಏಕೆ ಬೆಂದು ಅವು ಜಲ ಕಾಯಬಕ್ಕಲೆ ಮೀನು ಒಣಸ್ ಹಾಕಲು ಅವಲೇ ಮಂತೊಂತೀನಿ ಅದು ಬಂದು ಎನ್ನೊಪ್ಪುಲ ಅಂದ್ರೆ ಕಚ್ಪುಲ ಮಂತೊಂತೀರಿ ಅವಲೇ ಬತ್ತು ಉನ್ಪಿನಿ ಮಧುಮಾಸ ಒಂಜಿ ತಿನ್ನೊಂದು ಜೇರು ಗಂಗಸರದ ಬಗ್ಗೆ ಆನೆ ಎಲ್ಲ ಜನ ತೂತೆ ಹಾಕಲು ಬರ್ಪೇನು ತೂತೆ ಅಪಘಾತ ಇತ್ತು ಇತ್ತಿತ್ತು ನಾವು ಇದೆ ಪಿಲಿತ ಬಣ್ಣ ಅಪಘಾತ ಎಂಚ ಮಲ್ತೊಂದಿತ್ತೀರಿ ಬಪ್ಪಂಗಾಯದ ದಂಡು ಅವು ಬಣ್ಣ ನಾವು ಒತ್ತುನು ಅವು ಬಪ್ಪಂಗಾಯ ಬಣ್ಣ ಆಯ್ತು ಮಲ್ಪುನ ಬಪ್ಪಂಗಾಯ ಬಣ್ಣ ಮಲ್ಪುನ ಬೇರೆ ಅವು ಬೇರೆ ಅವು ಅಕ್ಕಲೇ ದುಂಬುಂಜಿ ಲಕ್ಷ್ಮಣನೆ ನಾರಾಯಣನೆ ಬಂದು ಕುಂಟಲ ಜಲ್ತೇರು ಬೆಂಡು ಬಂದು ಅವು ಅಕ್ಕಲೇ ಕಾಣಿನ ಆ ಬೇರೆ ಅವು ಆ ಬೇರೆ ಅವು ಬೇರದ ಬಗ್ಗೆ ಗೊತ್ತುಂಟು ಓ ಬೇರೆ ಕರೆಕ್ಟ್ ಗೊತ್ತು ಜವಿಕತ್ತ ಇನ್ನು ಎಂಚ ಮಲ್ತೊಂತೀರ ಆ ಬೇರೆ ಕಾಣತ್ತದೆ ಅವನು ದೆಕ್ಕದು ಬೇಯ್ಪವನು ಸರಿ ಬೇಯ್ಪದು ಅಪ್ಪ ಕಳೆಪೀನು
ಇತ್ತದ ಕಡೆ ರಾವ ಅಪ್ಪ ಕಡೆಪಿನಿ ಬೆಚ್ಚ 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 ಬೇರೆ ಕಡೆಪಿನಿ ಕಡೆದು ಐಕ್ ಬಕ್ಕ ತೆತ್ತಿ ಮತ್ತು ಹಾಕೊಂತೇರು ತೆತ್ತಿನ ಹಾಕಿದ್ರೆ ಬಂಡ ಮಾಲ್ತ ಅಂತೇರು ಆದರೆ ಈ ಮತ್ತು ಇದಕ್ಕೆ ಈ ಆಕಾರ ಆರೆ ಈ ಮತ್ತು ಈ ಅದನ್ನ ಸೆಲೂನು ಮತ್ತು ಪೇಂಟ್ ಹಾಕೊಂತೀರ ಆರೆ ಜಗ್ಗ ಅದು ನಾರಾಯಣ ನಮಕ್ಕ ಲಕ್ಷ್ಮಣ ಎಡ್ಡೆ ಪೇಂಟ್ ಅದು ನಕ್ಲು ಅಕ್ಲು ಎರಡು ಜನ ಬಾಳಿಸಿ ಹೋಗೋದು ಅಪ್ಪಾಗ ಮೂಲೆ ಸೆಲೂನ್ಡೇ ಬೋದು ದೇವ್ತಂತೀನಿ ಇಂಚ ಉಂತುಂಡ ಅಕ್ಕಲು ಈ ರೋಮಾವ ತೊಂಡತ್ತೆ ಸೆಲೂನ್ ತಕ್ಕಳು ಇರ್ತಂತೀರು ಅಪ್ಪ 25 ರೂಪಾಯಿ ಬರ್ತದೆ ಇಡೀ ಮೇಯ್ತ ಸೆಲೂನ್ ಇರ್ತದ ಆ ಕಾಲಗಳು ಅದೇ ಕೆಲವು ಅಕ್ಳು ತಂತೀರು ಇಚ್ಚಿನ ಅಕ್ಕಳ ಬೋದು 25 ರೂಪಾಯಿ ಐತೆ ಆ ರಂಗ್ ಅವು ಬೇಯ್ಪದು ಅಯ್ನ ಉಂತುದು ಅವು ಎಂಚ ಕ್ರಮ ಎಂಚ ಐತೆ ಊದ ಆಯ್ಬುಕ ರಂಗ್ ಗುಂತುನ ಏತ್ ಪೊರ್ತು ಬೋಡಾಪೆದನು ದುಂಬುದ ಇತ್ತೆ ಅಂಡ ಫಾಸ್ಟ್ ರಂಗ್ ಹಾಕುವೇರು ಇತ್ತೆ ಫಾಸ್ಟ್ ಪೇಂಟಿಂಗ್ ಪೇಂಟ್ ಅವು ಅವು ಅಂಡ ಈತ ಇದಿ ಮಂತ ದಿಯರ್ ಕಡೆ ದಿಯರ್ದ ಇನ್ನು ಕಡೆ ದೀಪಿದಿಗೆ ಇನ್ನು ಕಡೆ ದಿದ್ದು ಎಲ್ಲ ಏನು ಯೂಸ್ ಮಾಡ್ಕೊಳ್ಳಿ ಎಲ್ಲ ಯೂಸ್ ಮಾಡ್ಕೊಳ್ಳಿ ಓಕೆ ಅಪಂಡ ಇತ್ತೆ ಪಿಲಿ ಬಾಡ್ನಕ್ಲೆ ದುಮ್ನಾನಿ ಬೇಲೆ ಎತ್ತಂದು ಅಂದೆ ಪಿಲಿ ಬಾಡ್ನಕ್ಲತ್ತು ಪೇಂಟ್ ದಾಕ್ಲೆ ಅವೇನು ಎಂಚಿನೆಟ್ಟು ಈ ಅಪಗ ಈ ಟರ್ಪೈಂಟರ್ ಮಿಸ್ ಮಾಡ್ತಾ ಅಂತೀರು ಅಪಗ ಉರಿ ಒಂದು ಜನ ಉರಿ ಒಂದು ಇಂದು ಪೋಪುನತ್ತೆ ಇತ್ತೆಲ್ಲ ಮಾಡಿರುತ್ತೆ ಇತ್ತೆಲ್ಲ ಏನು ನೋಡಿ ಇತ್ತೆಲ್ಲ ಬ್ರಷ್ದಕ್ಕೆಲ್ಲ ಮತ್ತೆ ಮಾಡಿರೋ ತರ್ಪಕ ಈ ಪೇಂಟ್ ಕಮ್ಮಿ ಅಣ್ಣ ದಪ್ಪ ಅಣ್ಣ ಟರ್ಪೈಂಟರ್ ಮಾಡ್ನು ಅವೇನೇ ಮಾಡ್ನು ಇತ್ತಲ್ಲ ಇತ್ತೆ ಅಪಗ ರಟ್ಟೆದ ಪಿಲಿ ಲಟ್ಟೆ ಪಿಲಿ ಅಪಗ ಈ ಟ್ಯಾಬ್ಲೋಗು ಆತನ ಪಿಲಿ ಪೂರ ಜಪಡವನು ಅಂಚಿನ ಆ ಕ್ರಮ ಬತ್ತನೆ ಬಯಡ್ ದುಂಬು ಓವು ಗಾಡಿಲಿತ್ತ ಬೋರಿದ ಗಾಡಿಲಿಡು ಪೂರ ಪಿಲಿ ಬತ್ತನ ಅಂಚಿನ ಕ್ರಮ ಬೋರ್ದ ಗಾಡಿಡ್ ಅಂತುಜಿ ಆ ಬೋರ್ದ ಗಾಡಿದ ಮೇರ್ನ ಗೂಡದ ಪಿಲಿ ಬಂದಿತ್ತನು ಗೂಡದ ಪಿಲಿ ಅವೇಂಚಿನ ಅವು ಇಂಚನೆ ಒಯ್ಪು ನಾವು ಈ ಬಂದರಡು 4 ಚಕ್ರದ ದಿಕ್ಕು ಒಯ್ಪುಲ ದಿಕ್ಕುನು ಗಾಡಿ ಅವು ಈ ಅಂಗಡಿಗೆ ಇಂದು ಕೊನಪಿನ ಸಾಮಾನು ಕೊನಪಿನ ಓ ಮಕ್ಕಳು ಸಾಮಾನು ಮನ್ಪಿರತ್ತೆ ಈಗ ಅಂಗಡಿಗೆ ಗೊತ್ತ ಗೋಣಿ ಮತ್ತು ಮನ್ಪಿದೆ ಅವು ಗೋಡ ಮಾಡೋದು ಅವು ಸಾಮಾನು ಹಾಕಬಾರ್ದು ಕೊನೆಪಿನ ಅಂಚನೆ ಮಲ್ಲ ಅವು ಗಾಡಿ ಅವು ಇಂಚ ಐತೆ ಗೂಡು ಬಂದ ತಲಕೆ ಮತ್ತು ಹಾಕದು ಐಟ್ ಮಾಡ್ಬೋದು ಐತ ಉಲೈ ಪಿಲಿ ಒಂಜಿ 2-3 ಪಿಲಿ ಇಂದಿ ಪಿಲಿ ಆದ ಮಂತ ಅಂತೀರಿ ನಾನಾ ಶೆಟ್ರ ಅಂತಂತೀರಿ ಐತ ಉಲೈ ಪಿಲಿ ಅಂಚೆ ಗೊಬ್ಬರು ಗೂಡದ ಪಿಲಿ ಬಂದು ಅದಕ್ಕೆ ಒಂದು ಪಿಪ್ಪು ಅಂತ ಎಡ್ಡೆ ಪುದಾರತ್ನ ಕೊಂಚ ಗೂಡದ ಪಿಲಿ ಬಂದ ಪಕ್ಕ ಲಟ್ಟದ ಪಿಲಿ ತಿಂದು ಮುಖ 2-3 ಮಕ್ಕಳ ಮಾತ್ರ ಈ ನಾನ ಶೆಟ್ರನ ಮೊಕ್ಕೊಂಜಿ ಮೊಕ್ಕನ ಕಮಲ ಅಕ್ಕ ಮಕ್ಕಳು ಇತ್ತಾಕ ದುಂಬುದಕ್ಕಳು ಎಲ್ಲ ಹೆಜ್ಜೆದು ಮಣಿ ನಕ್ಕಲ ಮತ್ತು ದುಂಬು ಇದು ಅಕ್ಕಲ ದುಂಬುಲ ತಿಂದು ಇತ್ತೀನಿ 5 ಬಕ್ಕ ಟ್ಯಾಬ್ಲ ಮಾಡ್ತೀನಿ 5 ಬಕ್ಕ ಲಟ್ಟದ ಪಿಲಿ ಮಂತಿದ್ದೀರಿ ಎಲ್ಲ ಲಟ್ಟದ ಒಂದು ನಾನ ಶೆಟ್ರ್ ಒಂಜಿ ಮಾಡ್ತಿದ್ದೀರಿ ಬಕ್ಕ ಅಂಚಿದ ಒಂಜಿ 2 ಜನ ಮಂತಿರ್ತೀರಿ ಲಟ್ಟದ ಪಿಲಿ ಇದು ಈರ್ನ ಲೆಕ್ಕ ದುಂಬುಡು ದಿಂಚಿ ಭಾರಿ ಫೇಮಸ್ ಪಿಲಿ ತಾಕ್ಲಂದು ಅಂಡ ಏರು ಕುಡ್ಲಾಡು ಅಂದರೆ ಮೊಕ್ಕಲ್ನ ಪಿಲಿ ಒಂಜಿ ತೂವೋಡೆ ನಿಕ್ಲಬಹುದು ಕಾತ ಕೊಲ್ಲುವುದು ತೂ ಎಂದಿನ ಪಿಲಿಕ್ಲು ಅವು ಎಂಜದ ಪಿಲಿ ಅವು ಪಿಲಿ ತೂಪಿನತ್ತು ನಲಿಕೆದೆ ಅಂತ ತೂಪಿನಿ ಅವೇ ನಲಿಕೆದಾರೆ ಗೊಬ್ಬುದೆ ಏರಿತ ಪಿಲಿತ ಟೋಟಲ್ ಪಿಲಿ ತುಪ್ಪುನತ್ತವು ನಲಿಕೆದೆ ಇತ್ತ ಅಂಚಿನ ಪಿಲಿಕ್ಕಿನ 20,000 ಕೊಡದು ಲೆಪ್ಪು ನಕಲು ಒಳ್ಳೆಯರು ಪಿಲಿಕ್ಕಿನ ಇದು ನೇಮ ಕಟ್ಟಿನ ಕದಮ್ಮ ನೇಮ ಗೊತ್ತದೆ ಗುಳಿಗನ ಕಟ್ಟಿನ ಆಯರ ಬಂಡಾರಿ ಅವಯ್ಯ ಪುತ್ತೂರ್ದೆ ನಿಕ್ಲ ಪುತ್ತೂರ್ದೆ ಹುಡುಗಿತ್ತದ ಟೌನ್ ಹಾಲ್ ಮತ್ತು ಮದ್ಮೇಲಾಯನ ಆಯ ಬಂದು ಅಂಚ ಆನಿದ ನೇಮ ಗುಣತ್ತಿ ಜಾಲೆಲ್ಕೆ ಸಭೆ ಹಾಕೊಂಡು ಅವು ಅಂಥ ನೇಮದ ವೈದ್ಯನತ್ತು ಆಯನ ಗುಳಿಗಂತ ವೈದ್ಯದಿ ಅಂಚೆ ಈ ಪಿಲಿತೆಟ್ಲ ಅಂತೀರಿ ಪಿಲಿತೆಟ್ ಟೀಮ್ದ ಒಂದು ಹತ್ತು ನೆಟ್ಟು ಕೆಲವು ಎಡ್ಡೆ ಪಿಲಿ ತಗೊಳ್ತೇವೆ ಎನ್ನ ಮಟ್ಟದ ನಿತ್ಯ ಬಂದಿನ ಎಡ್ಡೆ ಪಿಲಿಗೆ ಹೋಗುವಂತೆ ಎಡ್ಡೆ ಬಂಡ ಪಕ್ಕ ರಾಮೆ ಇಂಚೆ ಬೆತ್ತದ ಕೈ ಬಂದಂತಿದ್ದೆ ಇಂಚೆ ಬೆತ್ತದ ಕೈ ನವರಾತ್ರಿ ಆಂದ ಬಂಡ ನವರಾತ್ರಿ ಕುಡ್ಲಾಡು ಏತ್ ಕಡೆ ಪಿಲಿಕುಲ್ ಜತ ಅಂತ ಏತ್ ಟೀಮ್ ಇತ್ತು ದುಂಬುಡ್ದು ಇತ್ತೆ ಪಿಲಿ ಟೀಮ್ ಜಾಸ್ತಿ ಆದ ದುಂಬುದ ಪಿಲಿ ಎಂಗ್ಲ ನಾರಾಯಣ ಶೆಟ್ಟಿನ ಈ ನಾರಾಯಣ ಶೆಟ್ಟಿನ ಬಕ್ಕ ಮಣಿನ ಬಕ್ ಮಣಿನ ತಕ್ಲಿ ಇತ್ತ 2-3 ಬಾರುಂಡು ಮಣಿನ ಒಂಜಿ ಕಮಲಾಕ್ಷರನ ಬೊಕ್ಕ ಎರ್ಮೆ ಮೌಲನ ಬೊಕ್ಕ ಕಾಳಿಚರಣ್ಣ ಬೊಕ್ಕ ಬರ್ಕೆದ ಮುಂಚೆತ್ತನು ಬರ್ಕೆದ ಬೊಕ್ಕ ಬಿಕಿಲಗಟ್ಟೆ ಬೇಬಿನ ಬೇಬಿ ಒಂದುಲ್ಲೆ ಅಂತ ಬೇಬಿನ ಬೊಕ್ಕೊಂಜಿ ಬೊಕ್ಕ 2-3 ಪಿಲಿ ತಂಡ ಉಂಡು ಅಂಚೆ ಮಾರನೇ ಕಟ್ಟೆ ಉಂಡು ಅವು ದುಂಬುದಕ್ಕಳು ಮತ್ತೆ ಇತ್ತೆ ಬಿಡ್ತಿರತ್ತೆ ಬೆಕ್ಕ ಇತ್ತೆ ಈರ್ನ ತುಯ್ಲೆಕ್ಕಡು
ಅಪಗದ ಪಿಲಿ ಪೊರ್ಲ ಇತ್ತೆದ ಪಿಲಿ ಪೊರ್ಲ ಅಪಘಾತ ಪಿಲಿ ಬರಲು ಎಂಚ ಅಪಘಾತ ಪಿಲಿ ಬಂದು ಒಂಜಿ ಜಾಲಗೆ ಬತ್ತನತ್ತೆ ಒಂಜಿ ಜಾಲಗೆ ಬತ್ತನ ಒಂಜಿ 4 ಗಂಟೆಗೆ ಒಬ್ಬೇರು ಕಮ್ಮಿ ಇಲ್ಲ 4 ಗಂಟೆಗೆ ಒಬ್ಬೇರು ಪಿಲಿಕ್ಕೆ ಆ ತಾಸೆಗೆ ಐಕ್ ಮಾತ ಪೂರ ಕ್ರಮಬದ್ಧವಾದ ಪೆಟ್ಟಿತ್ತು ತಾಸೆಗೆ ಐಕ್ ಮಾತ ಅವ ಟ್ರಂಪೆಡ್ ಒಲ್ಪ ಉರುಪೋಡು ಅಲ್ಪನೆ ಇತ್ತೆ ಅಂಚತ್ತು ಇತ್ತೆ ಪಿಲಿ ಆಯ್ ಪರ್ಸೆ ಇಂಚ ಮಂಡ್ಯ ಅವು ಡಡ್ಡು ಗಡ್ಡಕ್ಕೆ ದಂಗೆ ಪೋಪಿನ ತಾಸೆ ಒಟ್ಟಿರಕು ಅವು ಬೊಟ್ಟೆ ಅಲ್ಪ ನಲ್ಪೇರ ಅಲ್ಪ ಬೊಟ್ಟಿನ ಸ್ಟೆಪ್ ಕೊಟ್ಟಿರು ನಮ್ಮ ಪೈ ಬಂದು ಅಂಚ ಪಕ್ಕ ರಟ್ನೆ ಇತ್ತದಕ್ಕೆ ತುಯ್ಯದಕ್ಕೆ ಜೊತೆ ಇತ್ತೆ ರಾಶಿ ಪೂರ್ಣತೆ ದುಂಬು ಇಂಡಿವಿಜುವಲ್ ಆದ ಗೊಬ್ಬು ಅಂತೆ ಒರಿಯೇ ಗೊಬ್ಬು ಅಂತೆ ಅವು ಒರಿಯೇ ಗೊಬ್ಬು ಅಂತೆ ఒక 4 ಜನ ಗೊಬ್ಬು ನಗಲ ಅಂಚನೆ ಐಕ್ ಒಂಜೇ ಲೆಕ್ಕ ಅಂತಿನ ಪೆಟ್ಟು ಒಂಜೇ ಲೆಕ್ಕ ಪೆಟ್ಟು ಬರ್ತದೆ 4 ಜನ ಒಂಜೇ ಲೆಕ್ಕ ಗೊಬ್ಬು ಅಂತೇಳಿ ಅಂಚ ಇತ್ತೆ ಅಂಚರಾಜ ಇತ್ತ ಗುಂಪು ಸೇರ್ನತೆ ಇತ್ತ ಗುಂಪು ಸೇರಿನ ಪಕ್ಕ ಪಲ್ಟಿ ಆಗೋನು ರಡ್ಡೆ ಪಿಲಿಟ್ಟು ಪಿಲಿ ದುಂಬುದ ಪಿಲಿ ಇದು ಈರ್ನ ಅಜ್ಜರು ಪಿಲಿ ಗೊಬ್ಬ ಹೊಂದಿತ್ತು ಅಮೇರಿಜ್ಜಿ ಆಮೇಲೆ ಇಂಟ್ರೆಸ್ಟ್ ಬರ್ತಾನೆ ಹೆಂಗಾಯ್ತು ಇಂಟ್ರೆಸ್ಟ್ ಇತ್ತು ಎಂಚ ಇತ್ತು ಎನ್ನ ಆಮೇಲೆ ನಾಟಕದ ಮೊದಲಿಜ್ಜಿ ಎನ್ನ ಪಲೆಯ ನಾಟಕ ಎನ್ನ ಪಲ್ಯ ಮಲ್ಲ ಕಾಸ್ತಾಯಿ ಅಲ್ಪ ಅಮಂತ್ರ ಮುಡಿಯಲಿಜ್ಜ ಅವೆನ್ನ ಪಲ್ಯದ ಯಾಕೆ ನಾಟಕದ ಅವು ಒಂಜಿ ಸಾಧ್ಯ ಐಕೆ ಸಾಧಿ ಬರಲಿ ಅವನಿ ಅವು ಆಯೆ ಗೊಬ್ಬೆ ಬಂದು ಮೇಲೆ ಗೊಬ್ಬೆಲ್ಲ ಹಾಪಿಸಿ ಆಯೆ ಮಲ್ಲ ಆಯೆ ಬಂದು ಮೇಲೆ ಮಲ್ಲ ಹಾಪಿಸಿ ಮೇನಂಜಿ ಸಾಧ್ಯ ಆಯ ಸದ್ಯ ಆಯ್ತ ಮಿತ್ತ ದೇವೆಲ್ಲ ಹಣೆ ಬರ ಉಂಟು ಇರೇನ ಜೋಕುಲು ಎಂಕೊಂಜಿ ಅತ್ತೆ ಬರ್ತಾರೆ ಅದೊಂಜೆ ಬಂದು ಪೊಂಡು ಮಾತ್ರ ಅರೆದಾಲ ಪಿಲಿತ ಇಂಟ್ರೆಸ್ಟ್ ಉಂಟು ಒಂದು ಪಿಲಿ ತೂಪುನ ಉಂಟು ಉಪ್ಪಿನ ಮತ್ತೆ ಅದು ಮತ್ತೆ ಉಪ್ಪಿನ ಹಾಕು ಅಲ್ಲಾದ ಮಾಡಿ ಕಲ್ಲು ಉಪ್ಪು ಅಲ್ಲಿ ಕೊಂಚ ಆನ್ಬಾರೆ ಪುಲ್ಲಿಗುಂಟ ಇಂಟ್ರೆಸ್ಟ್ ಈ ಜಾಯ 15 ವರ್ಷದ ಇಲ್ಲಿ 15 ಮೂಲು ವಿನಯ ಆಸ್ಪತ್ರೆ ಅಡ್ಮಿಟ್ ಆದ ಇಲ್ಲಿ ಇಂಟ್ರೆಸ್ಟ್ ಹಾಗೆ ಇಂದು ಎಲರ್ಜಿ ಆಗ್ತಿದೆ ಹಾಗೆ ಮತ್ತೆ ಎಂಕ್ಲಾಂಪ ತಂಡ ಮಸ್ತ್ ಜನಕ್ಕೆ ಇಂಟ್ರೆಸ್ಟ್ ಉಂಟು ಎಂಗುಳು ಇತ್ತ ಬೇತಕ್ಲ ಪಿಲಿ ಬರ್ತದಲ್ಲ ಆಕಳಂಗೆ ಕುಳ್ಳಾವ ಎಂಗುಳಿಗೆ ಕಾಸು ಒಟ್ಟು ಬಲ್ಪ ಕಲೆಕ್ಷನ್ ಅಪ್ಪ ನಾನೊಂದು ಕೇಳಿರ್ತಂಡ್ರಿ ಈ ಪಿಲಿಕುಲು ನೆಟ್ಟು ಸುಮಾರು ಜನಕ್ಕೆ ಒಂಜಿ ಎಲ್ಲಿ ಉಂಟು ದಾದ ಬಂಡ ಒಂಜಿ ನೂಲು ಒಂಜಿ ಲಿಂಬೆ ಬುಳಿ ಪಂಡ್ಯತೆ ಬೊಕ್ಕ ಒಂಜಿ ನವಿಲುಗರಿ ಅವು ದಾಯಿಗೆ ಅವೇನು ಸುರುಟೆ ಫ್ರೆಂಡೆ ಕೇಳಿದ್ವಿ ಅಪ್ಪಾಗ ನಮ್ಮ ರೆಕಾರ್ಡ್ ಮಾಡ್ತೀವಿ ಐಕ್ ಕೂಡ ಇತ್ತಕ್ಕೆ ಸುರುಡ್ದಿಗೆ ಲಿಂಬೆ ಬುಲ್ಲಿ ನವಿಲುಗರಿ ನೂಲು ಕಪ್ಪುದ ನೂಲು ಲಿಂಬೆ ಬುಲ್ಲಿಗೆ ತುಳಿದು ಐಕ್ ಈ ನವಿಲುಗರಿಯನ್ನು ಕಟ್ಟನು ಅವು ಕಟ್ಟಿದ ಬಲತ ಕೈಗೆ ಕಟ್ಟನು ಈ ಬಲತ ಕೈ ಕಟ್ಟನು ದಾಯಿ ನಮ್ಮ ಪ್ರತಿ ಒಂಜಿ ಅಂಗಾಂಗಡು ಮೂವಾಪಿನ ಸುರುತ ವಸ್ತುಂದು ಬಲ ಸುರು ನಮ್ಮ ಪೋಪಿನ ಅಂಚನೆ ಪೋಪ ಫಸ್ಟ್ ನಮ್ಮ ಪೋಪಿಂದು ಒಂದು ನಮ್ಮ ಬಾಡಿ ಇಲ್ಲ ಅಂಚನೆ ಸುರು ಪೋಪಿನ ಒಂದು ಅಂಚೆ ಈ ಬಲದ ನೆಂದು ಮದ್ದು ಗೊತ್ತಿದೆ ಎದುರು ಪೋಪಿನ ಅಂಚಿನ ವಸ್ತು ನೆಕ್ ಚೇಸ್ ಮಾಡ್ಬೇಕು ನೇಟ್ ಈ ಕಪ್ಪು ನೂಲು ಬಂಡ ಇನ್ನ ಒಂದು ದುಷ್ಟಕಾಲ ಇನ್ನ ಮೇಯ್ಕ್ ಸಂವಾ ಬರಬಲ್ಲಿ ದುಷ್ಟಕಾಲ ಬರಬಲ್ಲಿ ಓಲಾಂಡ ಏರೋ ಮಾಟ ಮಾತಂದಿತ್ತಿನ ಅಥವಾ ಏರೋಂಡ ಎಂಚಿನ ದಕ್ಕದಿತ್ತಿನ ಅಥವಾ ಎಂಚಿನ ಆತಿತ್ತಿನ ದುಷ್ಟಕಲ್ಪ ಎಂಚಿನ ದೈವದ ಮತ್ತು ಎತ್ತಿನ ಅದು ದುಂಬುದ ಕಲೆ ತೋಸ ಮಾಡಿದ ಮತ್ತು ನಾಗನ ಪಂಚ ಮತ್ತು ಉಪಯೋಗ ಅಂಚಿನ ಕಲೆ ನಮ್ಮ ಪೋನ ನಂಗೆ ಬರಬಲ್ಲಿ ಐಕ ಸೇಫ್ಟಿ ಅದನ್ನೇ ಲಿಂಬೆ ಬಳ್ಳಿ ಅಂಚನೆ ಮಂತ್ರಗೂ ಲಿಂಬೆ ಬಳ್ಳಿ ಮಂತ್ರಾಗು ಅವು ಅಂದರೆ ನಮ್ಮ ಲಿಂಬೆ ಬಳ್ಳಿನತ್ತೆ ಅವು ಮಂತ್ರಗೂ ಭಾರಿ ದುಂಬುದ ಕಾಲಗಳು ಲಿಂಬೆ ಬಳ್ಳಿಯನ್ನು ಪುಂಟುದು ಪರಂಡ ಸೈ ಅಂತೇಳಿಕೆ ದುಂಬುದ ಕಾಲಗಳು ಜೀವ ಪೌಡರ್ ಬಂದು ಆಸೆ ಇರ್ತದೆ ಅಂದಾಡ ಬೇರೆ ಪುಳಿತಿ ಲಿಂಬೆ ಬಳ್ಳಿಯೇ ಯಾವಾಗ ಲಿಂಬೆ ಬಳ್ಳಿ ಪುಂಟುದು ಅಯ್ಯ ಪರಂಡ ನನಗೆ ಇತ್ತೆ ಆ ಲಿಂಬೆ ಬಳ್ಳಿ ನಮ್ಮ ಕಟ್ಟುವತ್ತೆ ಕಟ್ಟಿನ ಲಿಂಬೆ ಬಳ್ಳಿಗೆ ನಂಗೆ ದುಷ್ಟಕಲೆ ನಂಗೆ ಪ್ರಯೋಗ ಆಪಿಸಿ ಬಕ್ಕ ಈ ನವಿಲುಗರಿ ಉಚ್ಚು ಪಿಲಿಕ್ ಕಟ್ಟುನ ಉಚ್ಚುಗೆ ಉಚ್ಚು ಇತ್ತೆ ಬಂದ ಲಿಂಬೆ ಬಣ್ಣ ದುಷ್ಟಕಲೆ ಬಣ್ಣ ತಗೊಂಡ ಮಾತಕ್ಕೆ ಲಂಚ ಮೂರು ಇದಕ್ಕೆ ಬರ್ಪಿನಂಚಿನ ಒವ್ವುಲ ಒಂಜಿ ಉಚ್ಚುದ ದೋಷ ಅವನು ಎಟ್ಟು ಬರ್ಪಿಸು ನಾಗದೋಷ ನಾಗ ನಿರೇಲು ನಾಗನ ಎಂಚಿನಾಳ ಅಪ್ಪ ಎತ್ತಿನಾಳ ಅಪ್ಪ ನಾಗನ ಎಂಚಿನ ನಾಗದ ಬರ್ತಿತ್ತು ನಾಗನ ನೀರೇಲಂದು ಅಥವಾ ನಾಗನ ಎಂಚಿನಾಳ ಅಪ್ಪ ಸ್ವಲ್ಪ ಒಂದು ನಾಗನ ಕಲ್ಲು ಉಂಟು ಬಲ ಉಂಟು ಎಂಚಿನಾಳ ಉಂಟು ಎಂಚಿನ ಇತ್ತಿನಾಳ ನಂಕ ಐತ ದೋಷ ಈ ನವಿಲುಗರಿ ಬರ್ಪಿಸಿ ಈ ನವಿಲುಗರಿ ಅವನು ವೈಪೊಂಡು ನವಿಲುಗಳ ಉಚ್ಚುಗಳ ಬಾರಿ ಪಗೆ ಎಗೆಸ್ತೆ ಒಂಜಿ ಮುಂಗುಸಿಗಳ ಉಚ್ಚುಗಳ ಒಂಜಿ ನವಿಲುಗರಿಗಳ ಉಚ್ಚುಗಳ ಇದಕ್ಕೆ ಅವು ಒವ್ವುಲ ಬರಪುಜಿ ಅದು ಬರಪಿನ ಐತಿ ಏತು ದೂರ ಎತ್ತಿನ ದೂರ ಹೋಗ್ಪಿಜಿ ಮುಟ್ಟ ಬರಪುಜಿ ಇತ್ತೆ ಪಿಲಿಕ್ಲ ನನೊಂಜುಂಡು ಅಪ್ಪೆ ಪಿಲಿಲ್ಲ ಬಾಲೆ ಪಿಲಿಲ್ಲ ಐತ ಬಗೆದ ಅಪ್ಪೆ ಪಿಲಿಲ್ಲ ಬಾಲೆ ಪಿಲಿಲ್ಲ ಅವು ನಮ್ಮ ಮಲ್ಪುನು ಅಪ್ಪೆ ಪಿಲಿ ಆಪಿನ ಆಗ್ತದೆ ನಮ್ಮ ಮಲ್ಪುನು ಒಂಜಿ ಮಂಡ ಪಿಲಿ ದೀಪನು ಮಂಡ ಪಿಲಿ ದೀಪುಳ್ಳಿ ನಮ್ಮ ಅಪ್ಪೆ ಪಿಲಿ ಬಂದು ಮಲ್ಪ
అవే మండే పిల్లి అమ్మ పిల్లిలో ఉప్పుజి ಬಂದಿಜ್ಜಿ ಉಪ್ಪುನು ಈ ಅಪ್ಪೆ ಪಿಲಿ ಬಂದಾಗ ಈ ಜೋಕುಲು ಪಿಲಿಕುಲು ಪೂರ ಲೈನ್ ಕಟ್ಟಿದ ಅಡೆ ಹೋಗ್ತೀನಿ ಕುಡ್ಲಾಡು ಇತ್ತೆ ಪನ್ಪೇರು ಮಾತಾಡಲ್ಲ ಇತ್ತೆ ಇದಕ್ಕೆ ಮಲ್ಪುನೆ ಅಡ್ಡಾಡಿದ್ದ ನಿಖಿಲ್ ಪನ್ಪೇರು ಆ ಲೆಕ್ಕ ಮಂಡ್ಯದಿಂದ ಬರ್ಪಿನೇಕ ಧರಣಿ ಮಂಡಲ ಪನ್ಪಿನ ಪದ್ಯವನ್ನು ಪಾಡ್ತೀನಿ ಯಾನು ಫಸ್ಟ್ ನಾಟಕ ಈ ಪಿಲಿಕ್ ಧರಣಿ ಮಂಡಲ ಪನ್ಪಿನ ಪದ್ಯನು ನೀಲ ಎನ್ನಡ ಪಕ್ಷಿಗರತ ನೀಲ ಎನ್ನಡ ಉರುಪಾದಿನಿ ಯಾನು నేను ఏడు ఒళ్ళు ఛాలెంజ్ పడు యాను ఉరుపాది ధరణి మండల అವು పద్యను ఉరుపాది అವು ఈ అప్పే పిల్లి ಬಂದಾಗ ಅಂದ್ರೆ ಆ ಪಿಲಿಕ್ಕಿಗೆ ಪದ್ಯಗಳ ಕಂಡಿಜ್ಜಿ ಟಚ್ಚಿಜ್ಜಿ ಅವು ಬೇತನೆ ಬರ್ಪುಂಡು ಬೇತನೆ ಬರ್ಪುಂಡು ಆಮೇಲೆ ಅಂತ ಪೊರ್ಲುದು ಜಾತೆ ಅವಕ್ಕೆ ಬರ್ಪಿನಿ ಅವು ಬರ್ಪಿನಿ ಆ ಸಾಲ್ದು ಬರ್ಪಿನಿ ಸಾಲ್ದು ಬಂದ ಅವು ಬರ್ತದೆ ಮೀರ ತಿಂತೀನಿ ಅವು ಮತ್ತೆ ತೂಪೋಲ್ ಮತ್ತೆ ಪೊರ್ಲು ಮಾತ ಸ್ವಲ್ಪ ಗೊಬ್ಬುಲು ಮಾತ ಅಂಚ ಅವು ಮತ್ತೆ ತೂಪೋಲ್ ನಮ್ಮ ಅಂತ ಜನಕ್ಕೆ ಅಂತ ಪೊರ್ಲ ಕೊಡ್ಲಿ ಐಟ್ಲ ಅಂತ ಭಾಳ ಶೋಕುಡು ಗೊಬ್ಬು ಕೆಲವರು ಮಂಡ್ಯದ ಹಾಕಲು ಎಡ್ಡ ಗೊಬ್ಬರು ವೆಂಕಟ ಅನೇ ಬಂದಿತ್ತು ಮಂಡ್ಯದ ಕಡೆ ಆದ್ರೆ ಮಂಡ್ಯದ್ದು ಒಂಜಿ ನೆಕ್ ಸ್ಟೇಜಿ ಬತ್ತೇರಿ ಇಂಚಿ ಗೊಬ್ಬಿನ ಕೂಡ ಉಂತುದು ಒಂದು ಸುತ್ತು ಬರ್ದಂಚ ಬಾರಿ ಅವ ಮತ್ತು ಲೆಕ್ಕೊಂಡು ಪೊರ್ಲು ಕಾಲಿ ಮೈ ಪೊಡಿ ಬಂತನ ಆಯ್ತು ಅಥವಾ ಕಾಲು ಪೊಡಿ ಬಂತನ ಆಯ್ತು ಕಾಲಿ ಅಭಿನಯ ಮಾತ್ರ ಅಭಿನಯ ಮಂತ್ರನಲ್ಲೇ ಈ ಕಿನ್ನಿ ಪಿಲಿಲು ಮಾತ ಮುಟ್ಟ ಬಂದಾಗ ಮಾತ್ರ ಜೋಕು ಶೋ ತೋಜು ಈ ರೀತಿ ವಿವರಿಸನೇ ಒಂದು 2-3 ಸ್ಟೆಪ್ ದೀಪ ಲೆಕ್ಕ ಪಾತೇರಿಯಾರು ಈರೇಗಿತ್ತೆ ಈರು ವೇಷ ಪಡ್ಜಾರು ತಾಸಿದ ಪೆಟ್ಟಿಗೆ ನಲಿಪುಗಂದ ಅಪ್ಪಜ ಆಪಣ್ಣ ದಾನಪುರ ಅದೇ ಅಂದು ಮೂಲ ಬಲಜ್ಜಿ ಬಲಜ್ಜ ಬೇನೇನು ಕಾರು ನಡತ ಒಂದು ಇತ್ತಲ ಕೆಲವು ಅಪ್ಪ ಉಡುಪಿಜದು ಇತ್ತ ಇನ್ನು ಬೈ ಹರಿ ಪೋಪುಡತ್ತೆ ಅಲ್ಲಿ ಪೋನ ನೋಕುವೇರು ಪಿದೆ ಸ್ವಲ್ಪ ನೆಕ್ ನೋಕುವೇರು ಒಂದು ಸುತ್ತು ಬಲಿ ಅಂದರೆ ಪಕ್ಕ ಒಂದು ಸುತ್ತು ಮರ್ನುಗಳು ಇತ್ತೆ ಅಪಗದ ಜೋಕ್ಲೆಗಿತ್ತನ ಇಂಟ್ರೆಸ್ಟ್ಲ ಇತ್ತೆದ ಜೋಕ್ಲೆಗಿಪ್ಪನ ಇತ್ತ ಭಯಂಕರ ಫೀಲಿಂದ ಬಂಡ ಮಾತಿರಲ್ಲ ಜೋಕುಲ್ಲ ನಲಿಪು ಅಪಗಾತ ಇಂಟ್ರೆಸ್ಟ್ ಇಜ್ಜಾಂಡಿಗೆ ಮುರಾಂಡ್ಲ ಇತ್ತಂತಲೇ ಇತ್ತ ಎಲ್ಲ ಅಂಜಿಲ ಏರ ಪನ್ಪಿದಗೆ ಅಂಡೆ ಮೊಕ್ಕನ ಪಿಲಿ ಇತ್ತು 4 ಪಿಲಿ ಉಡುಪಿದ ಒಂದಿತ್ತ ದುಬೈದಾಗೆ ಬರ್ಪುಂಡು ಗೇ ಬದ ಸುದ್ದಿ 4 ಪಿಲಿ ಅಂತಾರಾಷ್ಟ್ರೀಯ ಪಿಲಿ ಅಂದೆ ಪಿಲಿ ಬರ್ಪುಂಡು ಟ್ಯಾಬ್ಲೆಟ್ ಉಂಟಲ್ಲ ಕಾವೆ ಟ್ಯಾಬ್ಲೆಟ್ ಉಂಟು ಅವು ಮತ್ತು ಪೊನ್ನುಲು ದಯ ಗೊತ್ತುಲೆ ನಿಕ್ ಮಾತೊಂಜಿ ಸೂತಕ ಪನ್ಪಿನ ಒಂಜಿ ಉಂಡು ಪೊನ್ನುಲು ದಯ ಮಲ್ಪೆರೆ ಬಲ್ಲಿ ಇತ್ತ ಪೊನ್ನುಲು ಮಲ್ಪುನೇನು ಆನುಲು ದಯ ಮಲ್ಪೆರೆ ಬಲ್ಲಿ ಆಪುಜಿ ಅಂಚನೆ ಪೊನ್ನುಲು ಆನುಲು ಮಲ್ಪುನೇನು ಪೊನ್ನುಲು ಮಲ್ಪೆರೆ ಬಲ್ಲಿ ದಯ ಬಂದ ಅಲ್ಲಿ ಮಾತೆಟ್ಲ ಒಂಜಿ ನಮ್ಮನೆ ದೋಷ ಐತೆ ದೋಷ ಬರ್ಬೋದು ಇತ್ತೆ ಹಾಕಿನ ಲತ್ತು ಜೋಡು ಗೊತ್ತಾಪುಜಿ ಆಗ್ಲಿ ಆಯ್ತು ಕ್ರಮೇಣ ಆಯ್ತು ಪರಿಣಾಮ ಆಗಲಿ ರೊಕ್ಕ ಗೊತ್ತಾಪನಕ್ಲೆ ಉದೈತೆ ಇಂಥ ಟ್ಯಾಬ್లో పోనాగತ್ತೆ ಕಬಡ್ಡಿ ಇದು ಉದಾಹರಣೆ ದೇವರ ಗಂಡ ಬಂದ್ಬಿನ್ ದೇವರ ಗಂಡೋಡು ನಿಖಲು ಬಲ್ಲು ಪುನ ಪೊಂಡನ ಕಬಡ್ಡಿಗೆ ಹೋಗೋರು ಫೈನಲ್ ಮ್ಯಾಚಿಗೆ ಬಂದಾಗ ಇದನ್ನ ಎಡ್ಡ ಗೇಮ್ಗೆ ಒಬ್ಬನ ಜನಕ್ಕೆ ಸೂತಗಾನು ಆ ಇಜ್ಜಿನ ಟೀಮ್ ಇಜ್ಜಿ ನಿಖುಲ್ಲವರ ಏನು ಜಗಳ ಜರ ಗಪ್ಪವರು ದಯಪಂಡ ಆ ಅಕ್ಕಳು ಜನ ಇಜ್ಜಿ ಬಂದ ಟೀಮ್ ಇಜ್ಜಿನ ಸೋಪುಂಡು ಜಗಳವರು ಅಪ್ಪ ಕಲೆ ಇಜ್ಜಿನ ಆ ಕಂಡೋಡು ಆ ಕಂಡದ ಪುನೀಟಿ ಅಜ್ಜಿ ನಕ್ಲೆ ರಜ್ಜಾನ್ ಇತ್ತು ಬಂದು ಅವೇ ತುಲೆ ಕ್ರಮೇಣ ಬಂದ ಅನ್ಸುಲೆ ತನ್ನಾತಿಗೆ ಬಂದ ಅನ್ಕೊಂಡು ಅವು ಬಂದು ಮಾಡ್ತೀನಿ ಹಾಕಲತ್ತು ದೇವರು ಬಂದು ಮಾಡ್ಬೋದು ಯಾಕೆ ನಮ್ಮ ಓಲ ದೇವದೇವರ ಇಜ್ಜಿ ಬಂದು ನಮ್ಮ ಮನೆಯನ್ನೇ ಬರಲಿ ದೇವದೇವರದೇ ನಮ್ಮ ದೀಪಿ ದೇವದೇವರ ದುಂಬುದಿ ಮನೆ ಬಂದೆ ದೇವದೇವರು ಒಂಜಿಗಾರಡು ಹಿರಿಯ ಕುಲ ದೇವದೇವರೇ ಇರ್ನ ಅಪ್ಪೆ ಅಮ್ಮನ ಇತ್ತೆ ಆನೈತೆ ನೀವು ತುಳಿ ಅದು ಬರೇ ಪಂಪೆ ದೈವದೇವರೇನೇ ನಮ್ಮದು ಕೈ ಮುಗಿದ ಇಜ್ಜಿ ಸುತ್ತಮುತ್ತಲದ ಸಾರಬಹುದು ಪಟ್ಟೆ ಪದಕ್ಕೆ ಕೊಂಡ ಇಜ್ಜಿ ನಮ್ಮನ್ನು ಉಂಡು ಮಾಡ್ತಾರೆ ನಮ್ಮ ಅಪ್ಪೆ ಅಮ್ಮೆ ಈ ಊರದ ಗಣ್ಯರು ಮೊಕ್ಕಲಿಂದ ಕಾಣೋಡು ಮೊಕ್ಕಲಿನ ಕಂತು ಉಂಟದು ಮೊಕ್ಕಲ ಆಶೀರ್ವಾದ ಎಲ್ಲ ಬೋಡು ಮೊಕ್ಕಲ ಕೈಟ್ 4 ಪುರ್ಪನ ಪತ್ತದ ಆ ದೇವರಿಗೆ ದಕ್ಕಡ ಅವು ನಂಕ ನೆಮ್ಮದಿ ಆಯ್ತಾ ಪದ ಅಂಕ ದಿಕ್ಕೊಂಡು ದೈವದೇವರು ಬಂದು ದೇವೇರು ಇಜ್ಜದ ದೇವದೇವ ಇಜ್ಜದ ವಾ ಕೆಲಸ ಏರು ಎಂಚಿನ ಮಾಡ್ತಾನಲ್ಲ ಆ ಪಿಲಿ ಇಜ್ಜಿ ಗ್ಯಾರಂಟಿ ಅವ ಆಪಿಸಿ ಒಂದೇ ದುಂಪು ಮಕ್ಕಳು ಕಟ್ಟುಂಡು ಮತ್ತೆ ಈರ್ ಪಿಲಿ ಪಾಡ್ದಾರ 3 ವರ್ಷ ಪಾಡ್ದಾರ ಈರ್ನ ಇಡೀ ಪಿಲಿತ ಈ ಮೇಲ್ವಿಚಾರಕ್ಕೆ ಅಥವಾ ಒಂಜಿ ಮಾರ್ಗದರ್ಶನ ಮಾಡ್ತಾರಂತ ಸಂದರ್ಭಗಳು ಒಂಜಿ ಇಂದೊಂಜಿ ಆಯರ ಬಲ್ಲಿತ್ತು ಇನ್ನೊಂದು ಪನ್ಪಂಜಿತ್ತ ಘಟನೆ ದಾಂಡಲ ಇತ್ತಂದಾಂಡ ಒಂಜಿ ಪನ್ಲೆ ಇಂದೊಂಜಿ ಘಟನೆ ಮಸ್ತ್ ಖುಷಿ ಕೊರ್ನು ಈ 2 ಘಟನೆ ಒಂಜಿ ಕಹಿ ಒಂಜಿ ಸಿಹಿ ನೆನಪು ಮಲ್ಪಂದ ಕಲಿ ಒಂಜಿ ಕಹಿ ಪಂಡ ಕೈಪೆ ಘಟನೆ ಪಂಡ ಇಂದೊಂಜಿ ಆಯರ ಬಲ್ಲಿತ್ತು ನಮ್ಮ ಬೇಜಾರದ ಘಟನೆ ನಾ ಒಂಜಿ ಚೀಪೆದ ಸುದ್ದಿ ಇಂದೊಂಜಿ ಆಯ್ನ ಭಾರಿ ಖುಷಿ ಆಂಡು ಇಡೀ ಟೀಮು ಖುಷಿ ಆಂಡು ಅಂಚಾಲ ಇತ್ತು ನಾನು 2 ಇರ್ನ ನೆನಪುಲು ಈಗ ಅರ್ಥ ಆಯ್ತು ಇವತ್ತು ಅವ್ರನ್ನ ಅರ್ಥ ಆಯ್ತಾ ಇತ್ತ ಈರೆಗೆ
ಬೇಜಾರು ಒಂಜಿ ಇಂದು ಯಾರ ಬಲ್ಲಿತ್ತು ಪಂಚಿತ್ನ ಬೇಜಾರು ಒಂದು ಬಂದು ನಮ್ಮ ಟೀಮ್ದವರೈ ಹೆಚ್ಚಿನ ಅಪಶಕುಲ ಆಯರ ಬಲ್ಲಿ ಬಂದೆ ಆಯರ ಬಲ್ಲಿತ್ತು ಆದು ಪೋತು ದುಂಬುದ ನೆನಪುಡು ಅಂದೆ దాని లాతనంచ ಅಂಚೆ ಅತ್ತ ಅಂಚೆ ಆಯರ ಬಲ್ಲಿ ಬಂದು ಇತ್ತಿದೇನು ಉದಾಹರಣೆ ಒಂಜಿ ಪಿಲಿ ಚಪಿಡಾದ ಫಸ್ಟ್ ಕಾರಡು ಅವು ನಿತ್ಯ ಬಂದಿನೇನೆ ಪಿಲಿ ಚಪಿಡಾಡು ಬಂದೆ ಅವು ಹರಿಜನ ಹುಡುಗೆ ಪಿಲಿ ಚಪಿಡಾಡು ಬಂದೆ ಹೆಂಗೆ ಅಲ್ಪ ಕ್ಯಾಂಟೀನ್ ಹೋಟೆಲ್ ಇತ್ತು ಅಲ್ಪ ಮೇಲೆ ಗೊತ್ತು ಆಯ್ ಎಂಕಲ್ನ ಅಪಕಾರ ಎಂಕಲ ಅಂದು ಕದ್ರಿ ಸುರುತ ಎಂಕಲ್ನ ಎತ್ತಿನ ಅಲ್ಪ ಎಂಕಲ್ನ ಅನಾರ್ಕಲಿದ ಸಟ್ಟ ಅಂತ ಅಂತ ಎಂಕಲು ಆಯ್ ಬತ್ತೆ ಎಂಟ ಬಂದು ಹೆಂಗೆ ಕಾಸು ಕೊಡು ಅಂತ ಪಿಲಿ ಚಪಿಡಾವೆ ಚಪಿಡ ಬಂದೆ ಆಯ್ಕೆ ಯಾನು ಆಗ ದಿಕ್ಕನ ಬೊಕ್ಕ ದಿಕ್ಕನಾಗ ಕತ್ತಲ ಆಯ ಬೊಕ್ಕೊರಿ ಏಡ ಈಶ್ವರತೆ ಬಂದಿನಾಡ ಆಯನ ಉಂಗಿಲನ ಕೊರಿ ಉಂಗಿಲನ ಕೊಡೋದು ಆಯ ಕೊಡೋದು ಆ ಉಂಗಿಲನ ಮಾರ್ದು ಆಯ್ ಜವಾರಿ ಮಾಡ್ತೇವೆ ಬೇಗ ಕಾಸ್ಲೇಜಿದಾಗ ಹಚ್ಚಿ ಬೊಕ್ಕ ಬಂಡೆ ಎಂಡ ಆಯ ಉಂಗಿಲ ಕೊರಿ ಕಾಸಿಗೆ ಕೊಡ್ತೀವಿ ಅಂದ ಈ ನಿಕ್ಕಿತ್ತೆ ಎತ್ತು ಬೋಡು ಅಪ್ಪ ಹೆಂಗೆ ಇತ್ತು ಬೋಡು ಅಂದ ಅಪ್ಪ ಒಂಜಿ ಅಪ್ಪ ಮೀಸೆ ಜನರ್ದಾನೆ ಬಂದು ಉಳ್ಳೇದು ಇತ್ತೆಲ್ಲ ಇತ್ತ ಈ ಜೊತೆ ಇರ್ಬೋದು ಅದು ನಮ್ಮ ಮಗನ ಮಾತ್ರ ಇನ್ನು ಕ್ಯಾಂಟೀನ್ ಇದ್ದುಳ್ಳು ಆ ಮೀಸೆ ಇದು ನೇತಾ ಮುನ್ಸಿಪಲ್ ಆಫೀಸಲ್ಲಿ ತುಂಬಿತ್ತಿರದಲ್ಲಿ ಅಲ್ಲ 5,000 ಎತ್ತಕ್ಕಂತ ಕೊರಿಯ ಆಡಕ್ಕಂತ ಕೊರಿಯ ಸುರುತ್ತ ಕಲೆಕ್ಷನ್ಗಂತಲೇ ಕೊರಡು ಜವಾಬ್ದಾರಿ ಅನ್ನ ಕಂತ ಕೊರಿಯ ಸುರುತ್ತ ಕಲೆಕ್ಷನ್ಗಂತ ಕೊರಡು ಆಡ ಪಿಲಿಕ್ಕದಾರ ಲಾಸ್ ಆಗ್ತದೆ ಅಂತೇಳಿ ಸಮಗಟ್ಟ ಆಡ ಉಂಗಿಲ ಪೋನು ఆయన ఇతర లొంగిన ఆ పోతిని ఆ విషయాలు అత్తు ಬೇರೆ ಮಸ್ತ್ ಖುಷಿ ಕೊರ್ನ ವಿಷಯ ಪಿಲಿತ್ತು ಬೊಕ್ಕೊಂಜಿ ಅವೇ ಕೈ ಪ್ರಸೂತಿ ಬಂದ ಆ ವಿಶ್ವನ ಸತೀಶೇ ಬಂದು ಹುಡುಗಿ ಗೆಲ್ದೆ ಅಯ್ಯೇ ಬಚ್ಚಿ ಪಾಪ ಹುಡುಗಿ ಆಡ ಆ್ಯಕ್ಚುಲಿ ಆಡ ದಿನಕ್ಕೊಂಜಿ 500 ಬೆಂದೆಂಡ ಆಗ ಇಲ್ಲಡೆ ಕೊಡ್ದು ಆಗ ಟರ್ನ್ ಅಂಚಿನ ಶಕ್ತಿ ಅಂಚಿನ ಒಂಜಿ 1-2 ಲಕ್ಷದ ಟರ್ನ್ ಮಾಡ್ತಂತೆ ಈ ಪಿಲಿಕ್ಕೆ ಐಟಿ ಲಾಸ್ ಮಸ್ತ್ ಲಾಸ್ ಟ್ಯಾಬ್ಲೆ ಮಲ್ಪೊಚ್ಚಿ ಕಟೀಲಿ ಪೋದು ಬಲ್ಲ ಬಂದ ಕೇಳುವಂತಿದೆ ಟ್ಯಾಬ್ಲೆ ಅಂತ ಹ್ಯಾಂಗಿಂಗ್ ಮತ್ತೊಂದು ಲಾಸ್ಟಿಗೆ ಸೈತೆ ಬಂದಾಗ ಈ ಟರ್ನವರ್ಗೆ ಬಿಡೋದೆ ಟರ್ನವರ್ ಬಂದಾಗ ಬೈತ ಕುರಿತ ಇದೆ ಗೊತ್ತಿರೋದ ಕುರಿತ ಬಡ್ಡಿ ಬಿಡ್ಡಿ ಫೈನಾನ್ಸ್ ಮತ್ತದು ಆ ಒಂಜಿ ಮತ್ತೆ ಮಾತೆಲ್ಲ ಬಂದ ವಿಠಲ ನ್ಯಾಯನೊಟ್ಟಿಗೆ ಇತ್ತೇರು ಯಾ ನ್ಯಾಯನೊಟ್ಟಿಗೆ ಇತ್ತೆ ಯಾ ಪಣ್ಣ ಕೇಳಿ ಉಂಟು ಇತ್ತಾಯನ ಮಗೇನೆ ಜಬಡ ಅವನು ಇಂಚ ಆನತ ಪಣ್ಣಿನ ಕೇಳಿನಕ್ಕೆ ದಾನ ಪೇರ ಅಪ್ಪನ ಬುರ್ಚಿ ಬನ ಅಂತ ಟ್ಯಾಬ್ಲೆಟ್ ಹೊರನಿಕ್ಕೆ 1 ಲಕ್ಷ ಉರಿನಿಕ್ಕೆ ಟ್ಯಾಬ್ಲೆಟ್ ಬುರ್ಚಿ ಪಕ್ಕ ಈ ಇಂದು ಬದಿಗೆ ಸುರುಟು ಉದ್ದರದ ಮರತು ಬಂದ ಜೀವ ಪೋಯ್ಚಿ ನೆಕ್ಸ್ಟ್ ಪೋದು ಬಾತ್ರೂಮ್ದಲ್ಲೇ ಪೋದು ಬಲ್ಗತ್ತೊಂದೆ ಐತಿ ಪಕ್ಕ എന്നೊಟ್ಟಿಗೆ ಮಾತೆಲ್ಲ ಮಾಡುವಂತೆ ನಾನು 32 ವರ್ಷದ ಶಬರಿಮಲೆ ಹೋಗಂದಿಲ್ಲ ಹೌದಾ ಪಕ್ಕ ಮೂರು ಕೃಷ್ಣ ವಿಜಯ ಅಂದು ಸಿಟಿ ನರ್ಸಿಂಗ್ ತೀರ್ಬೋಯ್ ಸಿಟಿ ಆಸ್ಪತ್ರೆ ಓಕೆ ಇಂದು ಒಂಜಿ ಎಡ್ಡೆ ಸುದ್ದಿ ಎಡ್ಡೆನ್ನ ಘಟನೆ ಒಂಜಿ ಭಾರಿ ಖುಷಿ ಆಯ್ತು ನಿಂಗೆ ಒಂದುಂಡ ಎಡ್ಡೆಪಿಲ್ ಒಂದೇ ಕ್ರಿಶ್ಚಿಯನ್ ದಾಖಲ ಇಲ್ಲ ಯೋಧಗಳು ಕ್ರಿಶ್ಚಿಯನ್ ದಾಖಲು ನಮ್ಮ ಓಲ್ಕೊಂಡ ನಮ್ಮ ಉಂಟಾದ ಬಿಟ್ಟಾರ ಅక్కడ ಅಂಜಲಾಡು ಪಂಜಲಾಡು ಪೂರಾಡು ಅವನು 16 ಇಲ್ಲು ಉಂಟು ಅಕ್ಕನ ಕ್ರಿಶ್ಚಿಯನ್ ದಾಖಲ ಅಕ್ಕಳು ಫಸ್ಟ್ ವರ್ಷ ಎಂಗ್ಲ ಪಿಲಿಜಾಪುರ ಸುಮಾರು ಆದಂಥ ಕಾಸದೆ ಇಲೈಟ್ ಸ್ಟುಡಿಯೋ ಒಂದಿತ್ತು ನೋಡ್ಪ ಆ ಜನ ಆಯ್ತು ಆ ಜನ ಗುಜರಾತಿ ಜನ ಲವ್ ಆಯ್ನ ಕೃಷ್ಣ ಬಂದ ನಾನು ಅವಳು ಅಕ್ಕನ ಜಾಲಗೆ ಎಂಗ್ಳು ಪಿಲಿ ಪೊಯ್ಯಬೇಕ ಆ ಪಿಲಿ ಗೊಬ್ಬನಾಗ ಮೊಲ್ಲೊಂಜಿ ಕೆರೆ ಮೊದಲ ಕೆರೆ ಬರ್ತದೆ ಅವಳ ಜಾಲಿಗೆ ಒಯ್ದೀನಿ ಪಿಲಿ ದೊಡ್ಡಿಗೆ ಪನ್ನ ಆ ಕೆರೆ ಪಿದೆ ಪೋಯ ಜಾಗಿ ಜಲ್ಪ ಫುಲ್ ಸಭೆ ಎತ್ತು ಅವು ಮಸ್ತ್ ಬಿಡ್ತಾ ಅಲ್ಪ ಇತ್ತು ಅವು ಮಲ್ತೀನಿ 5 ಬಕ್ಕ ಇಂಕ್ಲಿ ಬೈಯಾಗ ಪೂರ ಅಲ್ಲ ಕೊಡಂಜಿ ಬಾಲಿಗ ಉಜ್ಜಿ ಡಿನ್ನರು ಬಕ್ಕ 50,000 ಕೊಡ್ತು ಜನ ಅವು ಒಂದು ಮಸ್ತ್ ಖುಷಿದು 50,000 ಕೊಡ್ದು ಅಪ್ಪಗ ಏರೆಲ್ಲ ವೀಡಿಯೋ ಕ್ಯಾಸೆಟ್ ಮಾತ್ರ ಜೇರು ಆ ಕಾಲೋಡು ಏರ ಮಾತ್ರ ಜೇರು ಇದು ಸುಮಾರು ವರ್ಷದ ದುಂಬು ಓಕೆ ಹೆಂಗೊಂಜಿ 17 ವರ್ಷ ಅವು ಆತ ನನ್ನ ಅಲ್ಪ 5 ವರ್ಷದ ದುಂಬು ಅವು ಅದನ್ನು ಮಾಡ್ತದೆ ಜೇರು ಎಂಕ್ಲಿ ಒಂಜಿ ಭಾರಿ ಖುಷಿ ಇತ್ತೆ ಪಿಲಿತ ಟೊಪ್ಪಿಂಡತ ಐಕ್ ರೋಮನ್ ಪಿದಾಯಿ ಉಡ್ದು ಕೊಣಪವನಂಚಿಂತ ಕ್ರಮ ಬರೈತಂದ ಎಂಕುಲು ಪಿದಾಯದ ಅಂತ ಎಂಕುಲು ಮೂಲೆ ಏಡದ
ಇದು ಈ ಕುರಿತ ಮಾತ ಆತ ಕಾಸ್ಟ್ಲಿ ಮಾತಾಗ ಕರಂತಜ ದುಂಬು ಮಾತ 5 ಪಕ್ಕ ಅವು 5 ಪಕ್ಕ ಅಪಗಾನಕ್ಕೆ ಒಂದು ಏನು ಮಾಡೋದು ಅಂತೇದು ಇತ್ತ ಕಂಡಪಟ್ಟ ರೇಟ್ ಬಂದ್ಪೇರು ಆಡ ಕಂತುಂಡಲ್ಲ ಅವೇನು ಶುದ್ಧ ಮನಪುರ ಒಂದು ಉಂಡು ಇತ್ತ ದೇವರ ದೀಪಿನಂದ ಆಡ ಯಾನ್ ಚೀಟಿ ಬಂದಾಗ ಸುರೂಟು ಮಿತ್ತು ಒಂಜಿ ಗಣಪತಿ ದೇವರ ಪಂಚಗಜ್ಜಾಯ ಕಡಲಿ ಮಂಜುನಾಥ ದೇವಿಯರ ತೀರ್ಥ ಒಂದು ಫಸ್ಟ್ಗೆ ಮಿತ್ತು ಬರಪೆ ಒಂದು ಪಂಚಗಜ್ಜಾಯ ತುಂಬುದಿದ್ದು ಪೂರ ಬಲಸ ಇಡೀ ಆ ಭಜನೆಯನ್ನು ಸುತ್ತಲ ಒಂದು ಬಾಡ್ದು ಅವೇ ನಿರ್ಮಲ ಪೂರ ಟೊಪ್ಪಿ ಗಿಪ್ಪಿ ಅವು ಇಂಚಿನ ಗಣಪ ತಿಪ್ಪಿ ತೆಪ್ಪು ಸಿಂಚ ಕೂಡ ತಿಪ್ಪಿ ತೆಪ್ಪು ಗಣಪ ಗಣ ಮಗ ಎಲ್ಲ ಹೋಮಾನ ಪೇರು ಅಂತ ಲೋಪ ಮತ್ತು ಭಯ ಊದು ಅಂತ ಒಂದು ಲೋಪ ಮಾಡ್ಬೋದು ಮಾತೆಲ್ಲ ಶುದ್ಧ ಮಲ್ಪುವ ಶುದ್ಧ ಮಲ್ತದೆ ಎಂಕುಲು ಒಂದು ಮಲ್ಪು ಓಕೆ ಐಟು ಒಂದು ಬಕ್ಕರಡ್ನೆ ಬ್ಲ್ಯಾಕ್ ಟ್ಯಾಗರ್ ಬಗ್ಗೆ ಮೇಲೆ ಬಂದೆ ಇಂಚ ಇಂಥ ಅವು ನಿಜವಾದ ಕಪ್ಪದ ಒಂದು ಅದಕ್ಕೆ ಬೇಗ ಎಟಕ್ಕಾಪಿ ಮತ್ತು ಒಳಂಡ ಒಂಜಿ ಪೋಂಡ ಅಲ್ಪ ಒಂಜಿ ಚಾಮುಂಜಿನ ಅಥವಾ ಇಂಚಿನ ಒಂಜಿ ಗುಳಿಗರ ಒಂದು ಇತ್ತಿನ ರಪ್ಪ ಆಗಿ ಬರ್ಪಿ ನಾವು ಇಲ್ಲಿ ಬ್ಲ್ಯಾಕ್ ಟ್ಯಾಗರ್ ರಪ್ಪ ಎಟಕ್ ಹಾಪನು ಯಾನು ಉಂಟವೆ ಯಾನು ಆ ಜಾಗದ ಇತ್ತೇ ಬಂದಾಡ ಉಂಟವೆ ಅಥವಾ ಮೂಲೆ ಎಂಕಲ ಜಾಗಡೆ ಇತ್ತೆ ಊರುಂತಿನ ಜಾಗಡೆ ಅಲ್ಪ ಅಂಚಿನ ದರ್ಶನ ಆಗಿ ಬತ್ತನ ಬಂದಾಡ ಯಾನು ಉಂಟವೆ ಎಂಚ ಲೋಬನದಿ ಪುಣು ಲೋಬನದಿ ಲೋಬನ ಬಾರನು ಪತ್ತು ಜುಟ್ಟು ಪತ್ತು ಜುಟ್ಟು ಪತ್ತದ ಲಿಂಬೆ ಬಳಿ ಕುತ್ತದು ಆಯನ ಬಾಯಿಗೆ ದೀಪವೇ ದೀದು ಕುಳೋಜಿ ಲಿಂಬೆ ಬಳಿಯಿಂದ ಆಯನ ನೆಕ್ಕ ಪೂರ ಪೂಜೆ ಬರ್ತವೆ ಐದಕ್ಕ ಜುಟ್ಟು ಬರ್ತವೆ ಜುಟ್ಟು ಬಿಡುಪಿಸಿ ಜುಟ್ಟು ಬತ್ತದ ಆಯ್ಕೆ ಬಗ್ಗವೆ ಆಯ್ಕೆ ಬಗ್ಗದು ಸರಿ ಲೋಬನ ಮಾಡುವೆ ಲೋಬನದ ಪೂಗೆ ಆಯನ ನೆಕ್ಕ ಓಪನು ಸರಿಯಾಪಿ ಇದೆ ಸ್ಟಂಟುಲು ಸಾಹಸ ದುಂಬು ಪೆರ್ಮಾರಿ ಪತ್ತೊಂದು ಬರ ಟ್ರಕ್ ಮತ್ತೆ ಪೋಂದಿತ್ತೇರಿಗೆ ಇರುವ ಫೀಟ್ ಹಿಡ್ದು ತಿರ್ತು ಲಾಗಿನೋ ಇಂಚಾಪುರ ಅವೇ ಇಂಚೋಗವು ಅವು ಐತ ಬಗ್ಗೆ ಅಂದ ಪೆರ್ಮಾರಿ ಮತ್ತೊಂದು ಪೈಸತ್ತಿ ಐಕ ಕುದುರೆ ಜಾಗದ ಇತ್ತಿದ್ದು ಐಕ ಅಕ್ಕಳು ಅಲ್ಪದಕ್ಕಳು ಮತ್ತೊಂದು ಒಂದು ಬಾಡಿಯರು ಆಯ್ತಾ ಜೂ ಅವರ ಜೂ ಅತ್ತ ಅವು ಜೂ ಅನ್ನೋ ಮಕ್ಕಳು ಬತ್ತದ ಬಗ್ಗೆ ಇರುವ ಫೀಟ್ ದಾಟಿ ಹೆಚ್ಚಿಲ್ಲ ಸುಮಾರು ಜನ ಕೈಕಾರ ಪಡಿಲ್ಲ ಏರಂದು ಆತದು ಅವು ಪಕ್ಕಡೆ ಅವಂತಿದೆ ಪಿಲಿಕುಲು ಆತ ಮಿತ್ತು ಬಂದು ಲಾಗಂತುಲ್ಲ ಅವು ಪೋಪುಡು ಲಾಗೊಂದು ಇಜ್ಜಿ ಬಂದ ಪಾರದನು ನಾ ಮಾಡಿದ ತಪ್ಪನ್ನು ಅರಿತಂಥ ವ್ಯಾಘ್ರನು ಗುಡ್ಡೆಯ ಮೇಲೆ ಹೋಗಿ ತನ್ನ ಪ್ರಾಣವನ್ನು ಕಳೆಗೊಂಡನು ಅವು ಮನೋದು ಧರಣಿ ಮಂಡಳದು ಆಯ್ತಾ ಮಿತ್ತಬೋದು ತಿತ್ತಿಗೆ ಬುಡ್ದು ಸೈದಿನ ಅವು ಸೈದಿನಿ ಅಂಚ ಮನೋಲಿ ಬಕ್ಕಂದು ಇಂಚಿನ ಮಾತೊಂಡತ್ತಿ ಅವು ಮತ್ತು ಪಕ್ಕಡೆ ಅವು ನಮ್ಮ ಜೀವನ ನಮ್ಮ ಹಾಲು ಮಂತನು ಅದಕ್ಕೆ ನಮ್ಮ ಸಪೋರ್ಟ್ ಕೊರೆಲ್ಲ ಬರಲಿ ಅದಕ್ಕೆ ನನ್ನ ಮಾರ್ಕೆಲ್ಲ ಇದ್ದಿಲ್ಲ ಓಕೆ ಈ ರೀತಿ ಒಂದು ಪಿಲಿ ತೊಟ್ಟಕ್ಕೂ ಬಾರಿ ಮಲ್ಲ ನಾಟಕದಾರ ಸುಮಾರು 50 ಜಾಸ್ತಿ ನಾಟಕ ಬರುತ್ತೆ ಎಂಚ ಐಕು ರೆಸ್ಪಾನ್ಸ್ ಎಂಚುಂಡು ಎಂಚ ಇತ್ತಲಿ ಅವನೇ ನಾಟಕ ಬಂದಾಗ ನಾಗಬನ ನಾಟಕ ಎನ್ನ ಕಥೆನು ಯಾನೇ ಸೃಷ್ಟಿ ಮಾಡ್ಬೋದು ಒಳ್ಳೆ ಕೇಂದ್ರ ಒಳ್ಳೆ ಬಂದತ್ತು ಯಾನ ಒಂದು ಜಾಗದ ಕುಳ್ವೆ ಅಂತೂ ಎಂಕಲ ಮುಖ್ಯ ಈ ಡ್ರಿಂಕ್ಸ್ ಪರ್ಪಿನ ಇಜ್ಜೆ ಅಂದ ಎಂಕ ಓಬಲ ಹಾಪುಚಿ ಪರ್ಪಿನ ಇಜ್ಜೆ ಅಂದ ಎಂಕ ಓಬಲ ಹಾಪುಚಿ ಪರ್ಪಿನ ಬೋಡೆ ಇತ ಊದು ಅಂತ ಬರೆಯಜ್ಜಿ ಅದು ಬಾಕದ ಟೈಮ್ ಪರ್ಪಿನ ಒಂಜಿ ನಾಟಕ ಬರೆಯದ ಕುಲ್ಲೆ ಬಂದಾಂಡ ಒಂಜಿ ಕ್ವಾರ್ಟರ್ ಬಾಡಿ ಬಂದಾಂಡ ಇದಕ್ಕೆ ಸದಾರ ನಾಟಕದ ಪೂರ ಡೈಲಾಗ್ ಬರ್ತವೆ ನಾಟಕ ಡೈಲಾಗ್ನ ಪೂರ ಬರ್ತವೆ ರಪ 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 ಬರೆಯೋದು ಬರಪೆ ಪಾಡ್ಜಿನ ಆತು ಬರಪುಜಿ ಆತು ಸ್ಟ್ರಾಂಗ್ ಬರಪುಜಿ ಅವು ಸ್ಟ್ರಾಂಗ್ ಬರಪ ಅವು ಅಂಚಿನ ಡೈಲಾಗ್ ಬರೋಡು ಬಂದಾಂಡ ಅವು ಅಂಚನೆ ಬರೋಡು ಇದು ಏತು ನಾಟಕ ಬರ್ತಾರೆ ನಾಗಬನ ಬೈಲಕೊಡಿ ಎನ್ನ ಮೂಲೆ ಮೂಲೆ ಉಂಡದೆ ನಾಗಬನ ಬೈಲಕೊಡಿ ಬದುಕೊಂಜಿ ಮಸಾನ ಸತ್ಯಮುನಿ ನಗ ಜಾಲ ತೊಳಸಿ ಎತ್ತಂದಿ ಮುತ್ತೈಸಿ ಗಗ್ಗರ ಅಡ್ಡುಂಡು ಒಂಜಿ ಎನ್ನ ಒಂಜಿ ವಿಶಾಲ್ ಕುಮಾರನ ಗಗ್ಗರ ಧರ್ಮ ಸಂಕರೆ ಬೂಳ್ಯದಗಿರೆ ಪೂತ ಪೂಜೆ ಜೋಡು ಕಲ್ಲದ ಕರಿಯ ಬಂಟಿ ಧರ್ಮಪುರತ ಅಮರ ಬೊಳ್ಳಿಲು ನಾನು ಬೂಕೆ ಮಲ್ಲ ಈತ ಬರೀತಾರೆ ಈರು ಎಂಕಲ್ನೊಟ್ಟಿಗೂ ಪಾತೆರ್ನ ವಿಶೇಷ ಅದೇ ಬಂಡ ಇನ್ನು ಇಡೀ ಪಿಲಿತ್ತ ಒಂಜಿ ಚರಿತ್ರೆ ಪಂಡರು ಪಿಲಿತ್ತ
ಬಣ್ಣದ ಬಗ್ಗೆ ಪಂಡರು, ಆ ಪಿಲಿಕುಲಿನ ಕ್ರಮದ ಬಗ್ಗೆ ಪಂಡರು, ಆನೆ ಎತ್ತಿನ ಕ್ರಮದ ಬಗ್ಗೆ ಪಂಡರು, ಇತ್ತೇಪುನಂಚಿನ ಕ್ರಮದ ಬಗ್ಗೆ ಪಂಡರು, ಆನೆ ಎತ್ತಿನ ಜೋಕುಲಿನ ಆಸಕ್ತಿದ ಬಗ್ಗೆ ಪಂಡರು, ಇತ್ತೇಪುನಂಚಿನ ಜೋಕುಲಿನ ಆಸಕ್ತಿದ ಬಗ್ಗೆ ಪಂಡರು. ಈರು ನಾಟಕಕಾರಿಲ ಅಂದು ಪಿಲಿಕುಲಿನ ಮಾರ್ಗದರ್ಶಕಲ ಅಂದು ಈರನ್ನು ಪಿಲಿಕುಲಿನ ಪಿಲಿಂದು ಪನ್ಪುನಂಚಿನ ಪುದರ್ಡು ಲೆಪ್ಪುನಲ ಅಂದು ಇನಿ ಎಂಕ್ಲೊಂಟು ಒಂಜಿ ಒಂದ ಸಮಯ ಎಂಕ್ಲಿಗೆ ಬಿಡುವು ಮಲ್ತದೆ ಎಂಕ್ಲೇ ಕೊಡ್ತು ಇನಿ ಒಂಜಿ ಎಂಕಲ್ಡ ಆ ಒಂಜಿ ಅನುಭವವನ್ನು ಪಟ್ಟೊಂದಾರೆ ಬೊಕ್ಕ ಐತೊಟ್ಟಿಗೂ ಪಿಲಿಕ್ಲಿನ ಕಟ್ಟಲೆದ ಬಗ್ಗೆ ಎಲ್ಲ ಒಂದು ಜಾತು ಪಾತಿರ್ತಾರೆ ಎಂಕಲ್ನುಂಟು ಪಾತಿರ್ನಕ್ಕೆ ಇರೆ ವಿಶೇಷವಾದ ಧನ್ಯವಾದ. ಇರೆತ ಬರಿಟ್ಟು ತೋಜಂದೆ ಪುನಂಚಿತ್ನ ಕಲಾವಿದರನ್ನು ಗುರುತಿಸೋಂಚಿತ್ನ ಕೆಲಸ ಐತೊಟ್ಟಿಗೂ ನಮ್ಮ ಊರದ ನಮ್ಮ ಪಿಲಿಕುಲಿನ ಪರಿಚಯನ ಮಲ್ಪುನಂಚಿತ್ನ ಕೆಲಸ. ಸುದ್ದಿ ನ್ಯೂಸ್ ವಿಶೇಷವಾದ ಈ ನವರಾತ್ರಿದ ಸಮಯಡ್ ಪಿಲಿಕುಲೆನ್ ಕಟ್ಟುನಕಲು ಅಥವಾ ಪಿಲಿಕುಲೆನ್ ಜಪಡವನಕಲೆನ್ ಪಾತೆರ್ಪವನ್ನು ಚಿತ್ತ ಮಲ್ಪ ಪಿಲಿ ವೇಷದಕ್ಲೆನ್ ಪಾತೆರ್ಪವನ್ನು ಚಿತ್ತ ಮಲ್ತೊಂದುಲ್ಲ ಐತೊಟ್ಟಿಗೂ ಈ ವಿಠಲ್ ಶೆಟ್ಟರಿನ ಸಂದರ್ಶನದ ಮೂಲಕ ಪಿಲಿತ್ತ ವೇಷ ಪಂಡದಾದ ಪಿಲಿ ವೇಷನ್ ಜಪುಡ್ನ ಪಂಡದಾದ ದುಂಬೆಂಚೆತ್ತಂದು ಇತ್ತೆಂಚ ಉಂಡು ಇಂದ ಬಗ್ಗೆ ಒಂಜಿ ವಿಸ್ತಾರವಾದ ಪಾತೆರ್ದರು ಆರೆಗೆ ಧನ್ಯವಾದ ಕೋರೊಂದು ಈ ವರದಿನ ಈ ಒಂದು ವಿಶೇಷವಾದ ಚಿತ್ನ ಸಂದರ್ಶನ ಕೊನೆಗೊಳಿಸೋದಿಲ್ಲ. ಗಣೇಶ್ ಪೂಜಾರ್ನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಕುಡ್ಲ. ಸುದ್ದಿ ನ್ಯೂಸ್ ಮಂಗಳೂರು.